ನಮಸ್ಕಾರ. ನಾನು ದಯಾನಂದ ಸೇರ ಪಂಡದು. ಎನ್ನ ಊರು ಸೇರ, ಬಂಟ್ವಾಳ ತಾಲೂಕು, ಬರಿಮಾಲ ಗ್ರಾಮ. ಪ್ರಾಯ ಈ 35 36 ವರ್ಷ ಅವು. ನಾನು ಈ 13 14 ವರ್ಷಡು ನೇಮಕಟ್ಟ ಶುರು ಮಾಡ್ತೆ. ಒಂಜಿ ಸುರುಕು ಫಸ್ಟ್ಗೆ ಕಾಡ್ತಾನೆ ದೈವ ಅಂದ ಈ ರಕ್ತೇಶ್ವರಿಗೆ ಎನ್ನ ಪಪ್ಪ ಲೋಕಾಯ ಸೇರ ಪಂಡದು ಅಂದೆ. ಆರು ಆರನೇ ಆರು ಮಲ್ಲ ನೇಮತಾರು ಅಷ್ಟೇ. ಆರನ ಆರು ರಕ್ತೇಶ್ವರಿ ಕಟ್ಟನಾಗ ಯಾನ ಇಟ್ಟು ಒಂಜಿ ಭವಾನಂದ ಯಾರು ಉಂಟು ರಕ್ತೇಶ್ವರ ಒಂಜಿ ಭವಾನಂದ. ಆ ಭವನಾಗ ಒಂಜಿ ಗೆಜ್ಜೆ ಕಟ್ಟದ ಕಟ್ಟಂದು ಐಕೆ ಯಾನ ಕಟ್ಟ ಐಕೆ ಫಸ್ಟ್ ಕಟ್ಟದೆ. ಐದು ಬೊಕ್ಕ ಅವು ಮೂಲ ಅವು ರಕ್ತೇಶ್ವರಿಗೆ ಭವನ ಕಟ್ಟದ್ರೆ ಮೂಲ ಮಠದ ಬಟ್ಟು ಮಹೇಶ ಮಾಡಿದ ದೇವಸ್ಥಾನ ಉಂಟು. ಆ ದೇವಸ್ಥಾನ ಉಂಟು ಎಂಕಲ್ನ ಮೂಲ ಪೆರ್ನೆದಲ್ಪ. ಬೊಕ್ಕ ಕಲ್ಲುರೊಟ್ಟಿ ಕಟ್ಟದೇನೆ. ಕಲ್ಲುರೊಟ್ಟಿಗೆ ಕಗ್ಗರ ಕಟ್ಟದೇನೆ ಮಂಡ ಕಲ್ಲುರೊಟ್ಟಿಗೆ ಅವು ಪಂಡ ಮೂಲ ನಮ್ಮ ಹರ್ಲ ಒಂಜಿ ಎರ್ಮಲ್ ಅಲ್ಪ ಕಟ್ಟದೆ. ಅಂಚ ಐದು ಬೊಕ್ಕ ಏನ ಪಪ್ಪನ ಮಾರ್ಗದರ್ಶನ ಆರ್ನ ಆಶೀರ್ವಾದ ಮಾತ ದೈವಗಳ ಕಟ್ಟುವೆ. ಕಲ್ಲುಟ್ಟಿ ಪಂಜುರುಳಿ ಮಂತ್ರಿ ಅದೇ ಗುಳಿಗಾಗ ಗುಳಿಗಾಗಲ ಜಾಸ್ತಿ ಕಟ್ಟುವಂತೆ. ಐದು ಬೊಕ್ಕ ಕೆಲವು ರಾಜ್ಯ ದೈವ ಕಾರ್ಯ ಚೂರು ಅನಿವಾರ್ಯ ತಾಪತ್ರ ಅನ್ನಕ ಯಾನ್ಲ ಕಟ್ಟುವಂತೆ ಕಟ್ಟೊಂದಿಲ್ಲ. ಬೊಕ್ಕ ಹೆಚ್ಚಿಗೆ ಯಾನ ಕಲ್ಲುರೊಟ್ಟಿ ಪಂಜುರುಳಿಗೆ ಜಾಸ್ತಿ ಕಟ್ತೀನಿ. ಪೋಲು ಪೋನ್ಲ ಕಲ್ಲುರೊಟ್ಟಿ ಪಂಜುರುಳಿಗೆ ಮಂತ್ರಿ ಜಾತಿಗೆ ಮೇಕೆ ಜಾಸ್ತಿ ಕಟ್ತೀನಿ. ಬೊಕ್ಕ ಕೆಲವು ಕಟ್ಟದನ ದೈವ ದೇವಪಂಡ ಇತ್ತ ಜುಮಾದಿಗೆ ಬೊಕ್ಕ ಎಂಕಲ್ ನಾನು ಗ್ರಾಮ ದೈವ ಎಂಕಲ್ ಕಾಣದ ಮಕ್ಕಳಿ ಅವಿತ ಪಪ್ಪ ಕಟ್ಟೊಂದಿಲ್ಲ. ನಾನು ಪಪ್ಪ ಅರ್ಧ ಬೊಕ್ಕ ಎಂಕೆ ಯಾನೆ ಕಟ್ಟೋಡ ಅಂಚ ಕೆಲವು ದೇವರು ಮಾತ್ರ ಕಟ್ಟೋಡಾದ್ರಿ. ಅಂಚ ಐನ ಬಗ್ಗೆ ಎಂಕುಲು ಬಾರಿ ಸಂಧಿ ಐನ ಪಾರ್ದನ ಐನ ಮೂಲ ತೆರಿದೆ ಎಂಕುಲು ದುಮ್ಮು ಪೋಪಣೆ ತೆರಿಯಂದೆ ಎಂಕುಲು ಕಲ್ತಾಣಂದೆ ದುಮ್ಮು ವೈರವ ಸಾಧ್ಯ ಹೆಚ್ಚು. ಅಂಚ ಎನ್ನ ಪಪ್ಪ ಪಂಡೆ ಸೇರ ಲೋಕ ಇರಂದು ಆರು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸಾಧಾರಣ ಮಾತಾ ತಿಕಡ್ಲ ಮೂಡಾಯ ಪಡ್ಡೆ ತನಕಾಯಿ ಬಡಕಾಯಿ ಮಾತೆ ತಿಕಡ್ಲ ಎಡ್ಡೆ ಪುದಾರುಂಡಾರಿ. ಆರ್ನ ಆಶೀರ್ವಾದ ಆರ್ನ ನೆಟ್ಟು ಯಾನ್ಲತೆ ಅವೇ ಮಾರ್ಗದರ್ಶನಡು ನೇಮ ಕಟ್ಟೊಂದುಲ್ಲೆ. ಬೊಕ್ಕ ಮಲ್ಲ ಮಲ್ಲ ಜಾಗಿಡಾರ ನೇಮ ಕಟ್ಟಬೇರು ಗುತ್ತದಿಲ್ಲ. ಅಲ್ಲಿ ಕೆಲವು ಗ್ರಾಮ ದೈವದ ಗ್ರಾಮ ದೇವಸ್ಥಾನಡು ಮಾತ ನೇಮ ಕಟ್ಟೊಂದುಲ್ಲೆ. ಅಂಚ ಅವೇ ರೀತಿ ಅಂಕುಲಿತೆ ಪೋಂದಿಲ್ಲ. ನಾನದು ದೇವಂಡ ಆರ್ನ ಅಭಿಪ್ರಾಯ ಪ್ರಕಾರ ದೇವಂಡ ಆರು ಒಂಜಿ ಏರೆಗ್ಲ ಆಡು ಒಂಜಿ ಏರು ದೈವ ನೇಮ ಕಟ್ಟನ ಕಲ್ಪರ ಇಷ್ಟೊಂದು ಎಂಕಲೆಟ್ ಆಕಲೆಗೆ ಆರು ಮುಕ್ತವಾದ ಆರಾಯನ ಪಂಡದು ಕೊರ್ಪೀರು. ಅಂಚ ಅಂಚಿನ ಮನಸ್ಸುಂಡಾರ. ಅಂಚ ಅಂಚ ಅವೇ ರೀತಿ ಎಂಕುಲು ಇತರಟಲ ಆರ್ನ ನೆಟ್ಟಿ ಸಂಧಿ ಪಾಡ್ದನ ಇತನ ಆರು ಪಂಡು ಕೊರ್ನೆಟಿ ಎಂಕುಲು ತೆಪ್ಪು ಹೊಂದಿಲ್ಲ. ಬೊಕ್ಕ ಎಂಕಲ್ನ ಸೇರದಿಲ್ಲ ನೇಮ ಕಟ್ಟನಾಕ ದುಂಬು ಎನ್ನ ಇತ್ತ ಪಪ್ಪ ಕಟ್ಟಬೇರು ಬೊಕ್ಕ ಅಜ್ಜಿಯರು ಕಟ್ಟು ಅಂತೀರಿ. ಎಂಕಲ್ನ ಇದಕ್ಕ ಚಿಕ್ಕಪ್ಪೆ ಪಪ್ಪನಕ್ಲು ಮುಜ್ಜನ ಮೆಕ್ಕಿ ಬೆಲೆ ಮಲ್ಲ ಚಿಕ್ಕೆ ಆರೈತೆ ದುಂಬು ನೇಮ ಕಟ್ಟು ಅಂತೀರಿ ಪಪ್ಪನೊಟ್ಟಿಗೆ ಬತ್ತು ಅಂತೀರಿ. ಇತ್ತೆ ಅಜ್ಜಿಯರ್ ನಂಜಿ ಎಂಕಲ್ನ ಪಾಂಡಿತ್ಯ ಅಂದುಂಡು ಮರ್ದು ಕೊರ್ಪಣವು ಎಣ್ಣೆ ಕೊರ್ಪಣವು ಬೊಕ್ಕ ಈ ಕಿರಿಯ ಮಲ್ಪಣವು ಐನು ಪೂರ ಆ ಚಿಕ್ಕಪ್ಪ ಮಲ್ತೊಂದ್ಲೇರು. ಅಜ್ಜಿಯರ್ನ ಆಶೀರ್ವಾದ ಆರೇ ಕೊಡ್ತೀರಿ. ಅಂಚ ಅದ ಆರ ಐನ ಮಲ್ತೊಂದ್ಲೇರು ತಂದು ಆರು ನೇಮ ಕಟ್ಟಿಚೇರಿ. ಅಂಚ ಬುಕ್ಕೊಂಚಿ ಚಿಕ್ಕಪ್ಪ ಎಲೆ ಚಿಕ್ಕಪ್ಪ ಆರ ತಾಸೆಗೆ ವಾದ್ಯ ದಿನಕ್ಕೆ ಹೋಗ್ಬೇಕು. ಅಂಚೆ ನೇಮ ಕಟ್ಟನೆ వంಡ ಪಪ್ಪಲ ಯಾನ್ಲ ಮಾತ್ರ ನೇಮ ಕಟ್ಟನೆ ಬೇತೆ. ನೇಮ ಪೂರ ಕಟ್ಟೋಣ ನಂಜಿ ದುಂಬುರ್ದ ಒಂಜಿ ಪ್ರೇರಣೆ ಆ ಪ್ರೇರಣೆ ಅಂಜಿನ ಪಂಡ ಅವು ಎನ್ನ ಪಪ್ಪ ಬೊಕ್ಕ ಎನ್ನ ಅಮ್ಮ ಬೊಕ್ಕ ಎಂಕಲ್ನ ಕುಟುಂಬ ಕುಟುಂಬದ ಅಂಕಲ್ ಪೂರ ಎಂಕ್ ಪ್ರೇರಣೆ ಎನ್ನ ಕೊರಿಯರು. ದೇನ್ ಪಂಡ ಎಂಕುಲು ಯಾನೊಂಜಿ ಪಿ ಯು ಸಿ ಕಲ್ತೆ. ಪಿ ಯು ಸಿ ಕಲ್ತು ಆರ್ಟಿಸ್ಟ್ ಮಲ್ಪ ಆರ್ಟಿಸ್ಟ್ ಮಲ್ಪ ಮಲ್ತೆ. ಬೊಕ್ಕ ಎಂಕಿಂಜಿನ ಪಂಡ ಪಪ್ಪನೊಟ್ಟಿಗೆ ಬೇತೆ ಇರ್ಲಿಜ್ಜಿ. ಬೊಕ್ಕ ಯಾನೆ ದುಂಬು ಪೋಡ ಐಕ್ ಪೋಡದು ಮಾತೆರ್ಲ ನೇಮನ ಕಟ್ಟೋಡು ಕಟ್ಟೋಡು ಪಂಡದು ಗಂಜಿ ಮಲ್ತೀರು. ಅಂಚ ಯಾನ ಅವು ಆರ್ಟಿಸ್ಟ್ ಮಾತ ಒಂಚೂರು ಮಲ್ತೊಂದಿಲ್ಲ ಮೇಕಪ್ ಆಯ್ಕೊಂಡು ಬೋದು ಪೋಪೆ. ಆಂಡ ಎಂಕಲ್ನ ಮೈನ್ ಕುಲ ಕಸಬು ಕುಲ ಕಸಬುನು ಯಾನ ಮಲ್ತೊಂದಿಲ್ಲ. ಅಂಚನೆ ಗುರುಲ ಅಂಚನೆ ಪಪ್ಪ ಗುರು ಆರೆ ಗುರು ಅಂಚ ಅಂಚ ಗುರು ಎಂಕುಲು ದೀತ. ಅಂಚನೆ ಎಂಕಲ್ನ ಕೆಲವು ಸಮಾಜದ ಕೆಲವು ಕೆಲವು ನೇಮ ಕಟ್ಟನಕಲ ಅರ್ನ ಶಿಷ್ಯರು ಮಸ್ತ್ ಜನ ಉಳ್ಳೇರು. ದುಂಬುಡ್ದಿಂಜಿ ಕೆಲವು ಕಲ್ತನಕಲು ಮಾತ ಉಳ್ಳೇರು ಅರ್ನ ಶಿಷ್ಯರು. ಇತ್ತ ಬಿತ್ತ ಮಲ್ಲ ಮಲ್ಲ ಅಲ್ಪ ಅಲ್ಪ ಅಕಲ ಅಕಲ ಒಂದು ಮಲ್ಲ ನೇಮ ಆತಿರು ದೇವಂಡ ಅವು ಒಂಜಿ ಶಿಷ್ಯ ವರ್ಗದಾಕ್ಲಿ ಕೆಲವು ಜನ ಉಳ್ಳೇರು. ಅಂಚ ಅಂಚ ಎಂಕ್ಲೆ ಪೂರ ಗುರು ಆರೆ. ಈ ದೈವಾರಾಧನೆ ಬಗ್ಗೆ ಪೂರಕಾಲದ ಕಟ್ಟು ಪೂರಕಾಲದ ಕಟ್ಟು ಅನಾದಿ ಕಾಲದ ಕಟ್ಟು ಅವೇ ರೀತಿ ನಡಪೋಡು ನಡತೊಂದು ಪೋಡು ಪನ್ಪುನ ಎಂಕ್ಲೆಗ್ ಒಂಜಿ ಒಂಜಿ ಆಸೆ ಉಂಡು ಅಂಚ ಅಂಚ ಇತ್ತೆ ಎಂಕುಲು ಇತ್ತೆ ದಾಖಲೆ ಇತ್ತೆ ದಾಖಲೆ ಇಂಜಿನ ಪಂಡ ಎಂಕುಲು ಆ ದುಂಬು ದಾಖಲೆನ ಆ ಕಟ್ಟಕ್ರಮ ಇಂಜಿನ ಉಂಡು ಐನ್ ಎಂಕುಲು ಇದೇ ರೀತಿ ಮಲ್ತ ಪ್ರಯತ್ನ ಮಾತ್ರವಲ್ಲ ಮಲ್ತೊಂದು ಪೋಡುಂದು ಐಕ್ ಕೆಲವು ಎಂಕ್ಲೆಗ್ ಸಮಸ್ಯೆಲು ಕೆಲವು ಅಡ್ಡಾಪ ಕೆಲವು ಸಮಸ್ಯೆಲು ಮಾತ ಒಂಜಿ ಪ್ರತಿ ವಿಷಯ ಅಲ್ಲ ಕೆಲವು ಅಲ್ಪ ಮಲ್ಪವನ ಅಲ್ಪ ಆದಿಪ್ಪು ಬೊಕ್ಕ ಚಾಕ್ರಿ ವರ್ಗರ ಆದಿಪ್ಪು ಕೆಲವು ಸಮಸ್ಯೆಲು ಮಾತ್ರ ಕೆಲವು ಎಂಕ್ಲೆ ಬರ್ಪುಂಡು ಬರ್ಪು ಕೆಲವು ಬೊಕ್ಕೊಂಜಿ ಕಾಲಾವಕಾಶ ಒಂಜಿ ಒಯ್ ಪಾಡ್ದನ ಸಂಧಿ ಪಂಡಿರ್ಲ ಕಾಲಾವಕಾಶ ಅವರ ಕೆಲದಕ್ಕೆ ಇಪ್ಪುಜಿ ಆಯ್ನತ್ ಬೇಗ ಆವಡು ಆಯ್ನತ್ ರಪ್ಪ ಕಟ್ಟೆ ಕಟ್ಲೆ ಆವಡು ಮನ ಇಂಚಿನ ಕೆಲವು ವಿಷಯ ಇಪ್ಪು ಅಂಚಿನ ಅಲ್ಪ ಎಂಕ್ಲೆ ಒಂಚೂರು ಭಂಗ ಆಪುಂಡು ಎಂಕ್ಲೆ ಕಲ್ಪನಕ್ಲೆಗ್ಲ ಭಂಗ ಆಪುಂಡು ದೇಪಂಡ ಆ ಪೊರ್ತುಡು ಅಲ್ಪ ಎಂಕ್ಲೆಗ್ ಸಂದರ್ಭ ಆತ್ ತಿಕ್ಕುಜಿ ಅಂಚ ಅಂಚ ದೇವಾರಾಧನೆ ಕೆಲವು ವಿಷಯ ಇಂಚಿನ ಪಂಡ ದುಂಬುದ ಕ್ರಮಟ್ಟಿ ಒಂತೆ ಐನಾತ್ ಪೋಡು ಪನ್ಪುನ ಎಂಕ್ಲೆಗ್ ಒಂಜಿ ಮಮ್ಮಲ್ಲ ಆಸೆ ಉಂಡು ಐಕ್ ಮಾತ ಸಮಾಜ ಬಂದಿವರು ಮಾತ ಮಾತೆರ್ಲಂಜಿ ಐಕೊಂಜಿ ಎಂಕ್ಲೆಗ್ ಒಂಜಿ ಪ್ರೇರಣೆ ಕೊರಿಯರ್ನಂಡ ಎಂಕ್ಲೆಗ್ ಒಂಜಿ ಆ ಕಾಲಾವಕಾಶ ಮಾತ ಕೊರಿಯರ್ನಂಡ ಅವು ಪೊರ್ಲುಡು ನಡಪೆರೆ ಸಾಧ್ಯ ಉಂಡು ಅಂಚ ಎಂಕಲ್ ಒಂಜಿ ಭಾವನೆ ಬೊಕ್ಕ ಎಂಕಲ್ನ ಎಂಕಲ್ನ ಸಂಗೊಡ್ಲ ಎಂಕಲ್ನ ನಲಿಕೆ ಸಂಗೊಡ್ಲ ಅಂಚನೆ ಮಾತ ಐಕ್ ಪ್ರಯತ್ನ ಮರದಿಲ್ಲ ಮಾತೆಲ್ಲ ಒಂಜೇ ಲೆಕ್ಕಡ್ ಒಂಜಿ ಕಟ್ಟುಪಾಡು ಪೋಂಡಂಡ ಎಡ್ಡೆ ಪನ್ನದು ಅಂಚನೆ ಆ ದೈವರದನ ಮೂಲ ದೈವರದನ ಕಟ್ಟು ಅವು ಒರಿವು ಪನ್ನದು ಎನ್ನೊಂಜಿ ನಂಬಿಕೆ. ದೈವದ ಕಾಲಟ್ಟು ನೇಮದ ಕಾಲಟ್ಟು ಎಂಕಲ್ನ ಕೆಲವು ಎಂಕಲ್ನ ಹಿರಿಯಾಕಲು ಮತ್ತು ಪೊಂಜನಕಲು ಪಾಡ್ದನ ಪಣ ಅಂತೀರಿ. ಆ ಪಾಡ್ದನ ಪಂಡ ಅಲ್ಪ ಸುರುಕು ಬನ್ನ ಪಾಡ್ನಗನೆ ಬನ್ನ ಪಾಡ್ನಗನೆ ಐಕೊಂಜಿ ಕೆಲವು ಪಾಡ್ದನ ಉಂಡು ಐನು ಪೊಂಜನಕಲು ಪಣ ಅಂತೀರಿ ತೆಂಬರ ಒಡದು ಪೊಂಜನಕಲು ಪಿರವಡದು ಪಣ ಅಂತೀರಿ ಅದಕ್ಕೆ ದೈವ ಲಕ್ಕನಾಗಲ್ಲ ಅಂಜನಿ ಉಂದು ಅವು ತೆಂಬರೆ ಆಕಲ್ನ ಜಕ್ಕೆಡ್ ದೀಯರ್ನಂಡ ನೇಮ ಪಿರಿಪು ನಡೆ ಮುಟ್ಟ ತೆಂಬರ ಜಕ್ಕೆಡ್ದು ತೀರ್ಥ ದೀವಾಯರು ಪಣ್ಣ ಅಂಚಿತನ ಪಾಡ್ದನ ಕೆಲವು ಬೇತೆ ಬೇತೆ ನಮಣ ಇತ್ತಿನ ಮತ್ತೆ ಅವು ಇತ್ತ ಕೆಲವು ಮಾತ ಮಾಜನ್ ಮಾತಾನೆ ಅಂಚ ಕೆಲವು ಎಂಕಲ್ಲೆಟ್ ಎಡೆಡ್ಡೆ ಹಿರಿಯ ಪಾಡ್ದನ ಮಾತ ಉಳ್ಳೇರು ಮಾತ ಸಂಧಿ ದಾಖಲು ಉಳ್ಳೇರು ಮಾತ ಎಡೆಡ್ಡೆ ಸಂಧಿ ದಾಖಲು ಮಾತ ಉಳ್ಳೇರು ಅಕಲ್ ಅಂಚ ಇತ್ತೆಂಜಿನ ಮಂಡ ಇತ್ತ ಏರ್ಲ ಪೋಪುಜೀರು ದೇವಂಡ ಇತ್ತ ಏರ್ಲ ಐಕ್ ಆತು ಮಲ್ಪುಜಿ ಎಂಕುಲ್ ಆತು ಐಕ್ ಕೊರ್ಪುಜಿ ಅಂಚ ಅದು ಅಕಲ ಅಕಲ್ನ ಪಾಡದು ಅಂಚ ದೂರ ದೂರ ನೇಮ ಪೋಣಕ ಅಕಲನ್ನೇ ತೊಂಬಾರ ಇಂಚಿನ ಮಾತ ಕೆಲವು ವಿಚಾರ ನಾಡ ಪಾಡ್ದನ ಪೊಂಜನಕ ಪನ್ಪುನ ಅಂಚಿನ ಮಸ್ತ್ ಪಾಡ್ದನ ಉಂಟು ಸಂಧಿಲ್ ಮಾತ ಮಸ್ತ್ ಬಂದು ಮತ್ತೆ ಇಂಜಿನ ಬಂಡ ದುಂಬು ಅವೇ ಮಸ್ತ್ ಪಾಡ್ದನ ಸಂಧಿ ಸಂಧಿ ಪೊಂಜನಕ ಪಣ ಅಂತೀರಿ ಅಂಡ ಇತ್ತ ಇಂಜಿನ ಬಂಡ ಇತ್ತ ಅಂತಾರೆ ಕಮ್ಮಿ ಆತನ ಕಮ್ಮಿ ಆತನ ಬಂಡ ಇತ್ತ ವಿದ್ಯಾವಂತೀರಿ ಮತ್ತೆ ಕೆಲವು ಕೆಲಸ ಯಾವ ಆತನ ಕೆಲವು ಇಂಜಿನ ಬಂಡ ಆತನ ಒಂಜಿ ಅಸಹ್ಯ ಆಪುಂಡು ಅಕ್ಲೆಗ್ ಅಕ್ಲೆ ಒಂಜಿ ಅಸಹ್ಯ ಆಪುಂಡು ಅಂದು ನೇಮದ ಕಾಲಕ್ಕೆ ಬರ್ಪುನ ಒಂಚೂರು ಅಸಹ್ಯ ಆಪುಂಡು ಅಕ್ಲೆ ದೂರೋಡೆ ಕೆಲವು ಒಂದು ಎಂಕಲ ವಿಷಯ ಎಂಕಲ್ನೆಟೆ ಕೆಲವು ಅಂಚ ಆತನತ್ತೆ ಐಕ್ ಆತ ಮಾತು ಕೊರ್ಪುಚಿರುತ್ತೆ ಅಂಚ ಅಂಚ ಪಾಡ್ದನ ಕಲ್ತುಂದ ಕಲ್ತುಂದಂಡ ಎಂಕ್ಲೆಗ್ಲ ಬಾರಿ ಮನಸ್ಸುಂಡು ಏವನ್ನ ಪಾಡ್ದನ ಕಲ್ತುಂದ ಈ ನೆನ್ನೆ ಕಟ್ಲೇನು ಒಟಿಯೊಂದು ಬರಡು ಒರಿಪೋಂದು ಬರಡು ಅಂಚಿನ ಆಸೆ ಎಂಕ್ಲೆಗ್ಲ ಉಂಡು ಅಂಚ ಐನು ಎಂಕಲ ಸಂಘ ಸಂಸ್ಥೆಡ್ಲ ಅಂಚನೆ ಎಂಕಲ ಐನು ಪಣೊಂದಿಪ್ಪ ಐನು ದುಮ್ಮುಕು ಪ್ರಯತ್ನ ಮಲ್ಪ ದೇವನ್ನ ಪಂಜನ ಅಂಚಿ ಪಾಡ್ದನ ಕಲ್ಪೋಡು ಕಲ್ತದು ಅವೇ ರೀತಿ ಅಂಚಿನ ಪನೋಡು ಪನೋಡು ಎಂಕಲ ಅಂಚಿನ ಆಸೆ ಉಂಡು. ದುಮ್ಮದ ಕಾಲೋಡು ಎಂಕಲ್ನ ಅಜ್ಜೇರು ಬೊಕ್ಕ ಎನ್ನ ಪಪ್ಪ ದುಮ್ಮದ ಕಾಲೋಡು ಇಂಜಿನ ಪಂಡ ಕೆಲವು ಜಾಗೆಡ್ ಮಲ್ಲ ಮಲ್ಲ ರಾಜ್ಯಂದೇದ ಜಾಗೆಡ್ ರಾಜ್ಯಂದೇದ ನೇಮ ಕಟ್ನಕಲು ರಾಜ್ಯಂದೇದ ಮುಡಿದಿನಕಲು ಎಂಕಲ್ನ ಹಿರಿಯಾಕಲು ಅವೇ ಪರಂಪರೆ ಎಂಕಲೆ ಬತ್ತಂಡು ಅಂಚ ಕೆಲವು ಒಂಜಿ ಕಟ್ಟುಪಾಡು ದೀತೇನೆ ದುಮ್ಮದ ಕಾಲೋಡು ಇಂಜಿನ ಪಂಡ ಎಂಕ್ಲೆಗ್ ಒಂಜಿ ಸ್ಥಾನಮಾನ ಅಂದೆ ಎಂಕ್ಲೆ ಸ್ಥಾನಮಾನ ಬೇತೇನೆ ಒಂಜಿ ಪಜ್ಜಿ ಮಾಡಲ್ಲ ತಟ್ಟಿ ಪುಲ್ಯರೆ ಇಂಚಿತನ ಮಾತ ಕೆಲವು ಕೊರ್ದು ಎಂಕ್ಲೆಗ್ ಒಂಜಿ ದುಂಬುದ ಕ್ರಮಟ್ ಒಂಜಿ ಅಂಚ ಇತ್ತೇನೆ ಆಂಡ ಅಂಚ ಅಂಚಾತು ಇತ್ತ ಮಾತ ಅಂಚಿನ ಪಂಡ ಚಿರು ಬದಲಾವಣೆ ಆತಂಡು ಇತ್ತಪುರ ಇತ್ತಪುರ ಎಂಕ್ಲೆ ಗೋಪುರ ಮಾತ ಕೆಲವು ತಿಕಡು ಉಂಡು ರಾಜೇಂದ್ರ ಕಾಲಟ್ಟು ಬೊಕ್ಕ ಬೇತೆ ಬೇತೆ ಇಲ್ಲೆಚ್ಚಿಲ್ದ ನೇಮ ಆಪುಂಡ ಅಂಚನೆ ಎಂಕ್ಲೆಗ್ ಆಪುನ ಅಂಚಿನ ಪೊರ್ಲದ ಒಂಜಿ ಪಜ್ಜೆನ್ ಮಾತ ಕೊರ್ಪೆರ್ ಮಾತ ಎಂಕ್ಲೆಗ್ ದುಂಬುಡ್ದು ಇತ್ತೆ ಒಂಚೂರು ಬದಲಾವಣೆ ಆತನ ಮಾತ ಬದಲಾವಣೆ ಮಾತ ಕೆಲವು ಮಾತ ಆ ಮರ್ಯಾದೆ ತಾನ ದೇಪಂಡ ಎಂಕುಲು ಒಂಜಿ ರೀತಿ ನೀತಿ ಒಂಜಿ ಕ್ಲೀನ್ ಆರು ಪೊಡಿತಂಡ ಐಕ್ ಒಂಜಿ ಮಹಾತ್ಮ ಉಂಡು ಅವು ಎಂಕ್ಲೆಗ್ ಅನುಭವ ಉಂಡು ಅಂಚ ಪ್ರತಿ ಒರ್ಲ ಪಂಡ ಉಂದು ಆತ್ ಮಾತು ಕೊರ್ಪೆರ್ ಎಂಕ್ಲೆಗ್ ಅಂಚ. ಬೊಕ್ಕ ಕೆಲವು ಒಂದು ಎಂಕಲ್ನ ದೇವರ ಚಾಕರಿಗೆ ಸರ್ಕಾರದ ಕೆಲವು ಈ ಗೌರವ ಸನ್ಮಾನ ಇಂದು ಮಾತ ಇಂಜಿನ ಪಂಡ ಎಂಕಲ್ನ ಹಿರಿಯಾಕ್ಲೆಗ್ ಎಂಕಲ್ನ ಪೊಪ್ಪಾಗ್ ಪೊಪ್ಪಾಗ್ ಕೆಲವು ತಿಕಡ ಆತನ ಅಂಚ ಆರ್ನ ಪ್ರತಿಭೆಗೆ ಮಾತ ಆರೇನು ಗುರುತಿಸಾದು ಅರೆಗ್ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರಿಯರು ಬೊಕ್ಕ ಬೇತೆ ಬೇತೆ ಪ್ರಶಸ್ತಿ ಮಾತ ಸಿಗುದು ಗಡಿನಾಡ ಪ್ರಶಸ್ತಿ ಬೊಕ್ಕ ಬ್ಯಾಂಗ್ಳೂರ್ ಒಂಜಿ ನಾಟ್ಯಾಂಜಲಿ ಪ್ರಶಸ್ತಿ ಇಂಚಿನ ಮಾತ ಕೆಲವು ಮಾತ ಅರೆಗ್ ಪ್ರಶಸ್ತಿ ಆತಂಡು. ಅವೇ ರೀತಿ ಕೆಲವು ಸನ್ಮಾನಗಳು ಮಾತ ಕೆಲವು ಗೌರವ ಕೊರೊಂದುಲ್ಲೆರ್ ಪ್ರತಿ ದಿಕ್ಕುಲ ಎಂಕ್ಲೆಗ್ಲ ಅಂಚನೆ ಇತ್ತೆ ಪೋನ ಒಂಜಿ ಶಾಲಾಲ ಪಾಡ್ಬೆರ್ ಮಾತ ಅಂಚ ಅಂಚಿನ ಒಂಜಿ ಗೌರವ ನೆಕ್ಕ್ ಎಂಕ್ಲ ದೈವ ಚಾಕರಿಗೆ ಕೊರೊಂದುಲ್ಲೆರ್ ಮಾತೆರ್ಲ ಕೊರೊಂದುಲ್ಲೆರ್. ದುಂಬುದ ಕಾಲೊಡುದು ಇತ್ತದ ಕಾಲೊಡುದು ಪಂಡ ದುಂಬು ನೇಮ ಪಂಡ ಅವು ಒಂಜಿ ಗ್ರಾಮ ಸೀಮಿತ ಒಂಜಿ ರಾಜ್ಯ ದೈವದ ಕಾಲ ದುಂಪದ ಬಳಿ ಇಂದು ಮಾತ ಕೆಲವು ಸೀಮಿತ ಅಂಚಿನ ದೈವಲು ಇತ್ತ. ಐದು ಇತ್ತ ಇಂಚಿನ ಪಂಡ ಪ್ರತಿ ತಿಕ್ಕುಡ್ಲ ಪ್ರತಿ ಜನಸಂಖ್ಯೆ ಮಾತ ಇಲ್ಲುಲ ಮಾತ ಜಾಸ್ತಿ ಆತಂಡು. ಅಂಚ ಕುಟುಂಬ ಕೆಲವು ಕುಟುಂಬ ಅದು ಒಂಜೇ ಕುಟುಂಬ ಕೆಲವು ಒಂಜಿ ಗುತ್ತುದಿಲ್ಲ ಮಾತ ಹೊರೊಂತೀರು ಐದಕ್ಕೆ ಬೇತೆ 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 ಆರು ಪಡನ ಕೆಲವು ಮಾತ ಜಾಸ್ತಿ ಆತಂಡು ನೇಮಲು ಮಾತ ದುಂಬು ಕಮ್ಮಿ ಆಗ್ತದೆ. ಇತ್ತಂತೆ ನೇಮ ಹೆಚ್ಚನೆ ಮಾತಾ ತಿಕ್ಕಡ್ಲ ಮಾತಾ ಗ್ರಾಮಂಡ್ಲ ಹೆಚ್ಚಿಗೆ ನೇಮ ಉಂಡು. ಒಂಜಿ ಐನ್ಸನ್ಸಿ ಕೋಟರಸರು ಒಂಜಿ ಕುಳ್ಳಿ ಇರ್ದಂಡ ಒಂಜಿ ದೈವ ನಂಬಿ ಇರ್ದಂಡ ಅಲ್ಪ ಒಂಜಿ ಪೂಜೆ ಒಂಜಿ ದೇವರೇ ಪೂಜೆ ಮಾಡ್ತು ದೈವ ನೇಮ ಕೊರ್ಪೇರಿ ಅಂಚ ಅಂಚ ದೈವಲಿತ್ತೆ ಮಾತ ಮಾತಾ ತಿಕ್ಕಡ್ಲ ದೈವದ ನೇಮ ದೈವದ ಕಾಲ ಮಾತ ಹೆಚ್ಚಾತಂడి ಅಂಚ ಹೆಚ್ಚಾತಂಡು ಪನೊಡಿ. ಅಂಚ ದುಂಬುದೆರ್ದು ಇತ್ತ ವೈಭವ ಇಂದು ಮಾತ ಕೆಲವು ಹೆಚ್ಚಾತಂಡು. ದಾಯೆ ಪಂಡ ಇನಿ ಮೂಲ ನಮ್ಮ ತುಳುನಾಟ ಮಾತ್ರ ಆತು ಇದೇ ಊರುಗಳ ಇದೇ ದೇಶಗಳ ಮಾತ ಪೋದು ಬೆಂದುದು ಮೂಲ ಕಣತ್ತದು ದೇವಾರಾಧನೆ ನಿನ್ನ ನಾಗಾರಾಧನೆ ನಿನ್ನ ಪ್ರಮಾಣ ಅಂಚ ಅದು ಅಕಲ್ನ ಭಕ್ತಿಡು ಕೆಲ ಮಾತ ಎಂಕಲ್ನ ದೈವಲು ಎಂಕಲ ದೇವರು ಪೊರ್ಲಾವಡು ಪಂಡದು ಇದು ಮಾತ ಕೆಲವು ವೈಭವ ಮಲ್ಪುರು. ಐಕ್ ಕೆಲವು ಜವನಿಯರ ಪ್ರೋತ್ಸಾಹ ಉಂಡು ಮಾತಾಡ ಪ್ರೋತ್ಸಾಹ ಉಂಡು ಎಂಕಲ್ನ ದೇವರು ಎಂಕಲ್ನ ದೇವು ಒಂಜಿ ಪೊರ್ಲಾವಡು ಪನ್ಪುನ ಅಂಚಿನ ಅಕಲ್ನ ಉಡಾಳಿತ್ತಿನ ಅಂಚಿನ ಕೆಲವು ಐನು ಉಡಾಳಿತ್ತಿನ ಅಂಚಿನ ಅಲಂಕಾರನ್ ಐನು ಇರುಪುಡು ಕೊನಪೇರು ಅಂಚ ಕೆಲವು ಮಸ್ತ್ ಪ್ರೋತ್ಸಾಹ ಕೊರ್ಪೇರು ಎಂಕ್ಲೆ. ದಾಯೆ ಪಂಡ ಎಂಕಲ್ನ ಎಂಕ್ಲೆಗಲ ಎಂಕಲ ಚಾಕ್ರಿ ವರ್ಗದಾಗಲಿಲ್ಲ ಮತ್ತೆ ಕೆಲವು ಮಾತ ಪ್ರೋತ್ಸಾಹ ಕೊರ್ಪೇರು. ಕೆಲವು ಎಂಜಿನ ಆಪುಂಡು ಪಂಡ ಕೆಲವು ಸಮಸ್ಯೆಲು ಕೆಲವು ಒದ ಉಂಡು. ಎಂಚ ಪಂಡ ಇತ್ತೆ ಒಂಜಿ ದೈವದ ಇತ್ತ ಮಾತ ಇತ್ತ ಮಾತ ಚಾಕ್ರಿ ಇತ್ತ ಮಾತ ಭಕ್ತಿರ್ ಮಲ್ಪುರನಲ್ಲ ಬೇತೆ ಪಿದೈಡ ಇಂಜಿನ ಪಂಡ ಈ ವಿಡಿಯೋ ಫೋಟೋ ಮಲ್ಲ ಕೆಲವು ಮಾತ ಮಲ್ಪುರು ಮಲ್ತನ ಐಟ್ ಅವು ಐಟ್ ಇತ್ತಲೆಕನೆ ಕೆಲವು ಈ ಜವಣಿಯರು ಕೆಲವು ಕುಸಲ್ ಕೊಪ್ಪೆರ ಮಲ್ಪುರು ಬೇತೆ ಈ ಬೇತೆ ದಿಕ್ಕಡದನ್ನ ಕುಲ್ಲುದು ಅವು ಎಂಜಿನ ಪಂಡ ಕೆಲವು ವಿಡಿಯೋ ಬರಂದನ ಎತ್ತಲೆಪ್ಪು ಇಂದು ದಾಯೆ ಪಂಡ ಅವು ಇಂಚ ಇಂಚಿನ ಒಂಜಿ ಇತ್ತ ಎಂಕಲ್ ಅಲ್ಪ ಇಂಚ ಇಂಚ ಆಪುಂಡು ಇಂದು ಪಂಡದು ಐನ ಒಂಜಿ ಕುಸಲ್ ಕೆಲವು ಇಂಚ ಮಲ್ತು ಪೋಪೆರ್ ಅಂಚ ಅವು ಒವು ತಪ್ಪು ಒವು ಸರಿ ಪಂಡದು ಅವು ಅಕ್ಕಲಂಜಿ ತೆರಿಯೊನಡ. ದಾಯೆ ಪಂಡ ನಮ್ಮ ದೇವರದ ಆರಾಧನೆ ನಮ್ಮ ಒಳಗಡೆ ದೇವರಡತ್ತದೆ ಐನ ಪಿದಾಯಿ ಕೊಂದರ ಬಲ್ಲಿ ಪಿದಾಯಿ ಕೊಣತಂದ ಅವು ಬುಕ್ಕ ಸಮಸ್ಯೆ ಆಪುಂಡು. ಬುಕ್ಕ ಬುಕ್ಕೋರಿ ತೂಯಿನಾಕ್ಲು ಬೇತೆ ತೂಯಿನಾಕ್ಲು ಆಕ್ಲು ಬೇತೆ ನೆನಪಿರು ಅಂಚ ಆ ಐಕ್ ಮುಕ್ಕಲಂದು ಇಂಚನೆ ಏನು ಪಂಡದು ಅಂಚಿನ ಕೆಲವು ಪರಿಸ್ಥಿತಿ ಬರ್ಪುಂಡು. ಐಕ್ ಐನಾತ್ ಭಕ್ತಿ ಮಾತೆರೆಗಳು ಉಂಡು ಐನ ಕೆಲವು ಎಂಚ ಆ ಭಕ್ತಿ ಮಲ್ಪೊಡು ದಾಯೆ ಪಂಡ ಆ ಭಕ್ತಿನ ದೈವದ ಕಾಲಟ್ಟು ಎಂಕಲ್ನ ಚಾವಾಡಿ ಎಂಕಲ್ನ ಮಾಗನ ಗುರ್ತು ಇಲ್ಲಾಲೆ ಅವೇ ರೀತಿಯ ಅಲ್ಪನೆ ಐನ ಎಂಕಲ ಭಕ್ತಿನ ಕೊರಡಾಗ್ತದೆ. ಬುಕ್ಕೊಂದು ಈ ಕಡೆ ಐನು ಪ್ರದರ್ಶನ ಮಲ್ಪೆರೆ ಬಲ್ಲಿ ಪನ್ಪುನ ಎಂಕಲಂಜಿ ಎಂಕಲ್ನಾಳ ಎಂಕಲ ಸಂಘದ ಮಾತಾ ಕೆಲವು ಗ್ರೂಪ್లు ಮಾತ ಉಂಡು ವಾಟ್ಸಪ್ ಗ್ರೂಪ್లు ಮಾತ ಮಾತೆರಲಂಜಿ ಉದ್ದೇಶ ಅಂಚನೆ ಉಂಡು. ಅಂಚ ಪ್ರೋತ್ಸಾಹ ಮಾತೆರಲ ಪ್ರೋತ್ಸಾಹ ಎಂಕ್ಲೆಗ್ ಉಂಡು ದೇವರ ದೇವರು ತೊಂದರೆ ಮಾತೆರೆಗ್ಲಂಜಿ ಈ ದೈವದ ಮಿತ್ತ ಅಭಿಮಾನ ಉಂಡು. ನಮ್ಮ ತುಳುನಾಡು ಮಾತ್ರ ಅತ್ತು ನಮ್ಮ ಕನ್ನಡ ರಾಜ್ಯದ ಮಾತ್ರ ಬೇತೆ ರಾಜ್ಯದ ದಾಖಲೆ ಸಮೇತ ಮೂಲ ಬತ್ತ ಜೀವನ ಕರ್ತೊಂದಿರು ಹಿಂದಿ ದಾಖಲೆ ಆವಡು ಏರೇ ಆವಡು ಈ ಮೂಲ ಜೀವನ ಕರ್ತೊಂದಿರು ಅಕ್ಲೆಗ್ ಸಮೇತ ಮಾಮಲ್ಲಂಜಿ ಭಕ್ತಿ ಉಂಡು. ಉದಾಹರಣೆಗೆ ಎಂಕಲ್ನ ಕುಟುಂಬದ ಇಲ್ಲ ಎಂಕಲ್ನ ಕುಟುಂಬದ ಸಾನ್ನಿಧ್ಯ ಮಾಣಿ ಅಲ್ಪ ಒಂದು ಲಾದ್ರ ಕೋಡಿ ಬಂದು ಅಲ್ಪ ಎಂಕಲ್ನ ಪೊಪ್ಪನಂಜಿ ಸಾರಿತೇಡು ಮಾತೆಲ್ಲ ಒಂಜಿ ನಾಗಾರಾಧನೆ ನಾಗನ ಕಟ್ಟೆ ಬೊಕ್ಕ ದೈವ ಸಾನ್ನಿಧ್ಯ ಮಾತ ಮಲ್ತ ಎಂಕುಲು ಚಾವಡಿ ಮಲ್ತ ಮಲ್ತ ಅಲ್ಪಣೆಂಜಿ ಬರಿತ ಬರಿತ ಅಲ್ಪ ಅಲ್ಪಣೆಂಜಿ ಬರಿತಿಲ್ ತಮಿಳ್ನಾಡ್ದಾರ್ ಬತ್ತದ ಮೂಲು ಒಂಜಿ ಬಂಡಾರ್ಲು ಆರು ಕುಚ್ಚಿದೆಪ್ಪನಾರ್ ಅಂದ್ ಅಣ್ಣಾಚಿ ಆರು ಬತ್ತದ ಅಲ್ಪ ಈ ಜಾಗದ ತಿಲ್ಲು ಕಟ್ಟದು ಅಲ್ಪ ಉಳ್ಳೇರು ಆರು ಬಡಿ ಜೋಕುಲು ಮಾತ ಉಳ್ಳೇರು ಅಕ್ಕಲ ಸಮೇತ ಎಂಕಲ್ನ ಕುಟುಂಬ ದೈವ ಪಂಡದು ಎಂಕಲ್ ನಾಡೆ ಬತ್ತದ ಕೈ ಮುಗಿಯೊಂದು ಉಳ್ಳೇರು ಏಪಾಲ ಅವು ಒಂಜಿ ಅಕ್ಕಲೆ ಒಂಜಿ ಭಕ್ತಿ ಒಂಜಿ ಅಭಿಮಾನ ಅಂಚ ಪ್ರೋತ್ಸಾಹ ಮಾತೆರ್ನಲ ಉಂಡು. ಇತ್ತದ ಜವಣಿಯರೆಲ್ಲ ಅಂಚನೆ ಪ್ರೋತ್ಸಾಹ ದಾಯೆ ಪಂಡ ಎಂಕ್ಲೆಗ್ ಕಾಲ್ ಮಲ್ತ್ ಪನ್ಪೆರ್ ಇತ್ತೆ ಪೂರ ಫೋನ್ ಪನ್ಪುನೆ ಇಂದು ದಾಯೆ ಎಂಕ್ಲೆಗ್ ನೇಮ ಈ ರೀತಿ ಒಂಜಿ ಕಟ್ಟನೆ ತಿರ ಆವಡು ಎಂಕ್ಲೆಗ್ ಪೊರ್ಲು ಆವಡು ಎಂಕ್ಲೆಗ್ ಇಂದು ಪಂಡದು ಮಾತೆರ್ನ ಪ್ರೋತ್ಸಾಹ ಉಂಡು ಐಕ್ ಮಾತೆರ್ನ ಸಪೋರ್ಟ್ಲ ಉಂಡು ಎಂಕ್ಲೆಗ್ ಇಂದು ಎಂಚಿನ ಬೋಡು ಐನ್ ದಾಲ ಕೊರತೆ ಇಜ್ಜಿ ಇಜ್ಜಿಂಡ ಎಂಕ್ಲೆಗ್ ಕೇನ್ಲಕ್ಕ ಇಜ್ಜಿ ಎಂಕ್ಲೆಗ್ ಪೂರ ತಯಾರು ಮಲ್ತ್ ಕೊರ್ಪೆರ್ ಅಂಚ ಪ್ರೋತ್ಸಾಹ ಉಂಡು ಮಾತೆರ್ನ ಪ್ರೋತ್ಸಾಹ ಉಂಡು. ಇತ್ತದ ಎಂಕಲ್ನ ಯುವಕಿಯರೆಂಜಿನ ಪಂಡ ಈ ದೈವದ ಚಾಕಿರಿಗೆ ಕೆಲವು ಬರೋದಿಲ್ಲ ದಾಯೆ ಪಂಡ ಹಿರಿಯಾಕಲು ಮಲ್ತನ ಹಿರಿಯಾಕಲು ಮಲ್ತನ ಕೆಲವು ಕಟ್ಟುಪಾಡು ಬಿಟ್ಟರೆ ಬಳ್ಳಿ ಹಿರಿಯಾಕಲು ಕಿರಿಯಾಕಲೇ ಬರಡು ಮಗ ಅಮ್ಮ ಮಗನೇ ಬರಡು ಮಗಕ್ಕೆ ಬರಡು ಇಂಚ ಮಾತ ಉಂಡು. ಅಂಚ ಅವೇ ರೀತಿ ಬುಡ್ಯರ ಬಳ್ಳಿ ಪಂಡ ಅವೇ ವಂಶ ಪರಂಪರೆ ಆವಡೊಂದು ಕೆಲವು ಇಪ್ಪುಂಡು ಕೆಲವು ತಿಕ್ಕಡ ಅಂಚೆ ಇಪ್ಪುಂಡು ಈ ಗ್ರಾಮದ ರಾಜ್ಯದ ಕಟ್ಟಡ ಅಂಚೆ ಇಪ್ಪುದು ವಂಶ ಪರಂಪರೆ ಅಕಲೆ ಆವಡೊಂದು ಅವೇ ತಂತ್ರಿ ವರ್ಗ ಬೊಕ್ಕ ಐಕ್ ಜೀಟಿಗೆ ಪತ್ತನಕಲ ಆವಡು ಪಲ್ಲಂಕಿ ಪತ್ತನಕಲ ಆವಡು ಚರ್ವ ಮುದ್ರೆ ಮಲ್ಪನಕಲ ಆವಡು ಬೊಕ್ಕ ಮುಕ್ಕಾಲ್ ದಿನಕಲು ಇಂಚ ಮಾತ ವಂಶ ಪಾರಂಪರೆ ಕೆಲವು ದೈವ ಚಾಕ್ರಿ ಮಲ್ಪನಕಲು ಕಟ್ಟನಕಲು ಅಂಚ ಕೆಲವು ಇತ್ತದ ಯುವಕರ ಏನ ಪಂಡ ಕೆಲವು ಆಜಿ ತಿಂಗಳೊಂಜಿ ದೈವದ ನೇಮ ಇಪ್ಪುಂಡು ಬೊಕ್ಕ ಆಜಿ ತಿಂಗಳು ಇಪ್ಪುಜಿ ಐಕ್ ಬಡಾದ್ ಕೆಲವು ಬೇತೆ ಕೆಲಸ ಪೋಪೇರು ಮಾತ ಬೇತೆ ಬೇತೆ ಅಕಲ್ನ ಅಕಲ್ನ ಬಂಜಿದ ಪಾಡಕ್ ಕೆಲವು ಮಾತ ಬೇತೆ ಬೇತೆ ಪೋಪೇರು ಮಾತ ಆಂಡ ಕೆಲದಾಕ್ಲೆಗ್ ಎಂಜಿನ ಪಂಡ ಎಂಕಲ್ನ ನೇಮದ ವಿಷಯ ಕೆಲದಾಕ್ಲೆಗ್ ಈ ಸಮಸ್ಯೆಲು ಕೆಲ ಬರ್ಪುಂಡು ಎಂಕಲ್ನ ಹಿರಿಯಾಕ್ಲೆಗ್ ಕೆಲವು ಬೈತೇನೆ ಸಮಸ್ಯೆಗೆ ಒಂಜಿ ಒಂಜಿ ಗ್ರಾಮಡ್ ಒಂಜಿ ಎಂಕಲ್ನ ಒಂಜಿ ಮೆಗ್ಗಿ ಪಾಲೆ ಒಂಜಿ ಅಮ್ಮಗ್ ಒಂಜಿ ಮೂಜಿ ನಾಲ್ ಜನ ಜೋಕುಲು ಇತ್ತಿಂದಾಂಡ ಅಕ್ಲೆಗ್ ಪಾಲ್ ಒಂಜಿ ದೈವದ ನೆಟ್ ಪಾಲ್ ಉಂಡು ಉಂದು ಆ ಪಾಲ್ ಆ ಪಾಲ್ ಪಂತೆ ಕೆಲವು ಸಮಸ್ಯೆ ಬರ್ಪುಂಡು ಸಮಸ್ಯೆ ಬನ್ನಗ ಕಿರಿಯಾಕ್ಲೆಗ್ ಎಂಜಿನ ಆಪುಂಡು ಮುಕಲ್ನ ಈ ಪಾಲ್ ಪಂತೆಲ ಬೊಡ್ಚಿ ಓವುಲು ಬೊಡ್ಚಿ ಪಂಡದ್ ಸಮಸ್ಯೆ ಆಪುಂಡು ಮುಕ್ಲೆಗ್ ಮುಕ್ಲೆ ನೇಮದ ವಿಷಯನೇ ಬೊಡ್ಚಿಂದು ಯಾನ್ ಬೇತೆನೆ ತೂಪೇನೆ ಎನ್ನ ಎನ್ನ ಜಾಬ್ ಎಂಜಿನ ಯಾನ್ ಬೇತೆನೆ ತೂಪೇನೆ ಇಂಚಿತ್ತಿನ ಪರಿಸ್ಥಿತಿ ಎಂಕ್ಲೆ ಬರ್ಪುಂಡು ಎಂಕಲ್ನ ನೆಕುದುಂಬು ಬತ್ತನ ಅಂಚನೆ ಕೆಲತೆ ಜಾಬ್ ಉಲ್ಲೆರ್ ಮಾತ ಉಲ್ಲೆರ್ ಅಕ್ಲು ಅಕ್ಲು ನೇಮದ ವಿಷಯ ಇಜ್ಜೆರ್ ನೇಮದ ಗಂಡಗಾಲಿ ಗೊತ್ತಿಜ್ಜಿ ಅಕ್ಲು ದಾಯೆ ಪಂಡ ಅವೇ ರೀತಿ ಅಕ್ಲು ಮನಸ್ಸು ಕೆಲವು ಅಂದು ಅಕ್ಲೆಗ್ ಬೇಜಾರಾದ್ ಕೆಲವು ಅಂಚಿತ್ತಿನ ಮಾತ ಕೆಲವು ಅಂಚ ಅಂಚ ಪೋತಿರ್ ಕೆಲವು ಬೇಲೆ ಆಂಡ ಯುವಕರು ಮಾತ ಕೆಲವತ್ತೆ ಐನಾತ್ ಇತ್ತೆ ಇತ್ತೆ ಇತ್ತದ ವಿಷಯ ಇತ್ತೆ ಕೆಲದಕ್ಲು ಪನ್ಪೆರ್ ನಿಕಲೆಟ್ ನಾನು ನೇಮ ಕಟ್ಟನಕ್ಲು ಕಮ್ಮಿ ಆಪೇರು ನಾನು ನೇಮ ಕಟ್ಟನಕ್ಲು ಏರ್ಲ ಇಜ್ಜಿ ಕೆಲವು ಪನ್ಪೇರು ಅಂಚನೆ ನಾನು నేను ಒರಿತೊಂದು ಪೋಡತ್ತ నేను ಏರ್ ನೇಮ ಕಟ್ಟನ ಕಮ್ಮಿ ಆಪೇರು ಆಂಡ ಅಂಚೆ ಇತ್ತೆ ಜಾಸ್ತಿ ಆವೊಂದುಂಡು ನೇಮ ಕಟ್ಟನಕ್ಲು ದಾಯೆ ಪಂಡ ಹೆಚ್ಚಿನ ಜಾವಣಿ ಇರುತ್ತೆ ಎಂಚಿನ ಪಂಡ ನೇಮದೇನೆ ಇಂದು ಮಲ್ತೊಂದುಲ್ಲೆರ್ ಎಂಕಲ್ನೊಟ್ಟಿಗೆ ಒಟ್ಟುಗು ಎಂಕುಲು ಇತ್ತೆ ಇತ್ತೆ ಯಾನ್ಲ ಒಂಜಿ ಯುವಕಿನಿ ಅಂಚ ಜವಣಿಯರ್ ಎಂಕುಲು ಇತ್ತೆ ಹೆಚ್ಚಿನಕುಲು ಇತ್ತೆ ನೇಮದಕ್ಕೆ ಐನಾತ್ ಒಂದು ಆ ಪರಂಪರೆನ್ ಒರಿತೊಂದು ಪೋಯೆರೆ ಕೆಲ ತೂಪೆರ್ ಮಾತ ಅಂಚೆ ಕೆಲವು ಬೇತೆ ಬೇಲೆ ಎಡ್ಲ ಮಾತ ಉಲ್ಲೆರ್ ಬೇತೆ ಬೇಲೆ ಮಲ್ತುದುಲ ಕೆಲವು ನೇಮ ಕಟ್ಟಬೇರು ಇಂಚ ಬಿಡೋ ಮಾತ ಕೆಲವು ನೇಮ ಕಟ್ಟಬೇರು ಅಂಚ ಇಂಚ ಯುವಕಿಯರು ಎಂಕಲ ಸಂಘ ಸಂಸ್ಥೆಡ್ಲ ಅಂಚನೆ ಮಾತೆರ್ಲ ಒವೇ ಗವರ್ಮೆಂಟ್ ಜಾಬ್ ಆವಡ್ ಒವೇ ಜಾಬ್ ಇತ್ತುಂದಲ್ಲ ದೈವದ ಕೆಲಸ ಅಕಲ್ನ ಅಕಲ್ನ ಗ್ರಾಮದ ಇಂಚಿನ ಉಂಡು ಐನ್ ಅಕುಲು ಮಲ್ತೊಂದು ಇಪ್ಪೆರ್ ಹೆಚ್ಚಿನ ಮಲ್ತೊಂದು ಇಪ್ಪೆರ್ ಎಂಕುಲ ಅವೇ ರೀತಿ ಎಂಕಲ ಸಂಘ ಸಂಸ್ಥೆಡ್ಲ ಅಂಚನೆ ಎಂಕುಲ ಐನ್ ಮಾತೆರ್ಲ ವಿಚಾರ ತೆರಿಪಾವೊಂದು ಇಪ್ಪು ಎಂಕುಲು ಎಂಕಲ್ನ ಹಿರಿಯಾಕಲನ ಮಾತ ಅಕಲ್ನ ಕೇಂದ್ ಅಕಲ್ನ ಕಲ್ತುದು ಎಂಕುಲ ಐನ್ ವಿಚಾರ ಮಾತ ತೆರಿಪಾವೊಂದು ಇಪ್ಪ ಅಂಚ ಯುವಕಿಯರು ಬೊಕ್ಕೊಂಜಿ ಬೇರೆ ಇಡ್ಲ ಎಂಕಲ್ನ ನೇಮದ ಕೆಲಸ ಮಲ್ತೊಂದುಲ್ಲೆರ್ ಇತ್ತೆ ಇತ್ತೆ ಎಂಕಲ್ನೆಟ್ ಹೆಚ್ಚ ಕೆಲಸ ಮಲ್ತೊಂದುಲ್ಲೆರ್. ಎಂಕುಲು ಇತ್ತೆ ಕೆಲವು ನೇಮದ ನೇಮನೇ ಕೆಲವು ನಂಬುದು ದೈವದಾನೆನೆ ಚಾಕರಿನೇ ಕೆಲವು ಮಲ್ತೊಂದು ಇಪ್ಪ ಎಂಕುಲು ಎಂಕುಲೆಗ್ ಕೆಲವು ಮರಿಯಾಳ್ ಇತ್ತೆ ಬಿಡು ಇಪ್ಪುಂಡು ಆ ಬಿಡು ಇತ್ತಿನ ಅಲ್ಪ ಎಂಕುಲ ಒಂಚೂರು ಕೃಷಿ ಮಾತ ಉಂಡು ಕೃಷಿ ಜಾನ ಅಕ್ಲ ಕೆಲವು ಎಂಚಿನ ಪಂಡ ಒಂದು ಬೇತೆ ಬೇತೆ ಬೇಲೆ ಕೆಲಸ ಮಾತ ಪೋಪೆರ್ ಅಕ್ಲು ಮಾತ ಬೇತೆ ಬೇತೆ ಉಂದು ಈ ಮರಿಯಾಳ್ ಮಾತ ಕೆಲವು ಮಾತ ಕೆಲಸ ಪೋಪೆರ್ ಮಾತ ಅಂಚ ಎಂಕ್ ಯಾನ್ ಇತ್ತೆ ಒಂಜಿ ಮೇಕಪ್ ಮಾತ ಈ ಕೆಲವು ನೆಕ್ ಯಕ್ಷಗಾನ ನಾಟಕ ಅನೇಕ ಮಾತ ಕೆಲವು ಮೇಕಪ್ ಮಾತ ಉಂಡು ಐಕ್ ಪೂರ ಯಾನ್ ಪೋವೊಂದಿಪ್ಪು ಮಾತ ಅಂಚ ಬೊಕ್ಕ ಬೊಕ್ಕ ಎಂಕಲ್ನ ಸಂಘ ಸಂಸ್ಥೆ ಉಂಡು ಐಕ್ ಆ ನೆಟ್ ಪೋವೊಂದಿಪ್ಪು ಅಂಚ ದೈವದ ಕೆಲಸ ದೀಪನಕ ಅಂಚಿನ ಕೆಲ ಮಾತ ಮಲ್ತೊಂದಿಪ್ಪ ಬೊಕ್ಕ ದುಂಬುದಕಲ ಎಂಚಿನ ಪಂಡ ಎಂಕಲೆ ಪಜೆ ಬಡೆಪುನ ಮುಟ್ಟಲೆ ಕಟ್ಟುನ ಬೊಕ್ಕ ಗುಡಿ ಕೈಗಾರಿಕೆ ಕೆಲ ಮಾತ ಪೂರ ಇತ್ತನೆ ಐನ ಪೂರ ಮಲ್ತೊಂದಿತ್ತೆರ್ ದುಂಬು ಇತ್ತೆ ಅವುಲ ಕಮ್ಮಿ ಆತನೆ ಎಂಕಲೆಟ್ ಇತ್ತೆ ಐನ್ ಮಲ್ಪುಜೆರ್ ಕಮ್ಮಿ ಕೆಲವು ಹಿರಿಯಾಕುಲು ಮಾತ್ರ ಮಲ್ಪುನು ಇತ್ತೆ ಜವಣಿಯರು ಎಲ್ಲ ಇತ್ತೆ ಮಲ್ಪುಜೆರ್ ಉಂದು ಅಂಚ ಅಂಚ ಕೆಲವು ಅವೇ ರೀತಿ ಬರೊಂದು ದಾಯೆ ಪಂಡ ಮರಿಯಾಲ್ಡ ಅಂಚನೆ ನೇಮದ ಕೆಲಸ ಇಜ್ಜಾಂದಿನ ಪಂಡಲ ಉಂದು ಎಂಕುಲ ಆ ಸಂಧಿ ಪಾಡ್ದನ ಅಂಚಿನ ಉಂಡ ಐನ್ ಎಂಕುಲು ಐನ್ ಕಲ್ತೊಂದು ಐನ್ ಅತ್ತೊಂದು ಮಲ್ತೊಂದು ಇಪ್ಪ ಐನ್. ದುಂಬುದ ಕಾಲಗುಲ ಇತ್ತದ ಕಾಲಗುಲ ಕೆಲವು ಬದಲಾವಣೆ ಹೆಚ್ಚಾತಂಡು ಹೆಚ್ಚಾತನ ಪಂಡ ಎನ್ನ ಎನ್ನ ಪೊಪ್ಪನೇ ಪನ್ಪೆರ್ ಪನೊಂದಿಪ್ಪುವೆರ್ ದಾಯೆ ಪಂಡ ದುಂಬುದ ಕಾಲಡ್ ದೊಂದಿ gas light net ಕೆಲವು ನೇಮ ಅವೊಂದಿತ್ತಿನ ಇತ್ತುಂಡು ಆ ದೊಂದಿ ಗ್ಯಾಸ್ ಲೈಟ್ ಆ ಮುಖವರ್ಣಿಕೆ ಅವು ಬಣ್ಣ ಅವು ಒಂಜಿ ಖಾಲಿ ಒಂಜಿ ಬಣ್ಣ ಪಂಡ ಲೈಕ್ ಬೇತೆ ಒವ್ವೇ ಮಿಕ್ಸ್ ಬಣ್ಣ ಪಾಡ್ರೆ ಇಜ್ಜಿ ಅವು ಒಂಜೇ ಅರ್ಥಲ ಒಂಜೇ ಬಣ್ಣ ಆ ಬಣ್ಣ ಪಾಡಂಡ ಆ ಪ್ರಕಾಶ ಆ ದೊಂದಿ ಗ್ಯಾಸ್ ಲೈಟ್ ಪ್ರಕಾಶ ಅವು ಮೋನೆಗ್ ಅವು ಒಂಜಿ ಬೇತೆನೆ ತರ ತೋಜೊಂದಿತ್ತುಂಡು ಅಂಚಿನ ಅಲ್ಪ ಇತ್ತೆ ಎಂಚಿನ ಆತುಂಡು ಪಂಡ ಇತ್ತೆ ಕೆಲವು ಇತ್ತೆ ಫುಲ್ ಲೈಟಿಂಗ್ ಮಲ್ಪುವೆರ್ ಫುಲ್ ಲೈಟಿಂಗ್ ಮಲ್ತುಂಡ ಈ ನಾಲ್ ಮೆಟಲ್ ಪಾಡ್ಪೆರ್ ಮೆಟಲ್ ಪಾದನಗ ಅವು ಎಂಕಲ್ನ ಬಣ್ಣನೇ ಎಂಕಲ್ನ ಪ್ಯೂರ್ ಅರ್ಧಲ ಪ್ಯೂರ್ ಅಂಚಿತ್ತಿನ ಬಣ್ಣನೇ ಅಲ್ಲ ಅವು ಆ ಲೈಟಿಗ್ ಅವು ಒಂಜಿ ಚೇಂಜ್ ಬೇತೆನೆ ತೋಜುಂಡು ಕಲ್ಲರ್ ಬೇತೆನೆ ಆಪುಂಡು ಅಂಚ ಎಂಕ್ಲೆ ಕಣ್ಣುಗ್ಲ ಅವು ಸಮಸ್ಯೆನೆ ಇಂಚಿತ್ತಿನ ಮಾತ ಇತ್ತೆ ಬದಲಾವಣೆ ಆತುಂಡು ಮಸ್ತ್ ದುಂಬುದಲೆಕಲ ಇತ್ತೆಗಲ ಮಸ್ತ್ ಬದಲಾವಣೆ ಆತಂಡು. ಬೊಕ್ಕ ಅವೇ ಬೊಕ್ಕ ಚಾಕಿರಿ ದೆಟ್ಲ ಅಂಚನೆ ಚಾಕಿರಿ ದೆಟ್ಲ ಕೆಲವು ಸಮಸ್ಯೆಲು ಬದಲಾವಣೆ ಉಂಡು. ದಾಯೆ ಎಂಕ್ಲೇ ಉಂಡು ಎಂಕ್ಲೇ ಕೆಲವು ದುಂಬುದ ಕಟ್ಟುಪಾಡಿನ ಬುಡ್ರೆ ಬಲ್ಲಿ ಐನ ಅವೇ ರೀತಿ ಮಲ್ಪೊಡುಂಡು. ಆಂಡ ಐಕ್ ಅವಕಾಶ ಇದ್ದಿತ್ತು ಐನ ಮಲ್ಪೆರೆ ಕೆಲವು ಬುಡುಪುಜೆರ್ ಇಂಚಿತ್ತಿನ ಪರಿಸ್ಥಿತಿ ಉಂಡು. ಅಂಚ ಅವು ಎಂಕ್ಲೆನ ಅಡೆ ಒಂಜಿ ಕಟ್ಟುಪಾಡು ಲೆಕ್ಕ ಆಪುಂಡು. ಅಂಚ ಮಲ್ಪೊಡುಂದು ಎಂಕ್ಲೆ ಆಸೆ ಉಂಡು. ಆಂಡ ಅಲ್ಪ ಸಂದರ್ಭ ಅಲ್ಪ ತಿಕ್ಕುಜಿ. ದಾಯೆ ಒಂಜಿ ಪಂಜಿರ್ಲಿಗೆ ಒಂಜಿ ಪಂಜಿರ್ಲಿಗೆ ನೇಮ ಪಂಡ ಮೂಲ ನಾ ಹಿರಿಯಾಕ ಪನ್ಪೆರ್ ಮೂಲ ಈ ಭೂಮಿಗೆ ಬತ್ತನೆ ಪಂಜುರ್ಲಿ ದೈವ ಅಂದ್. ಪಂಜುರ್ಲಿ ದೈವ ಅಂದ್ರೆ ಈ ಭೂಮಿಗೆ ಬತ್ತನೆ ಮೂಲದ ಕಟ್ಟುಂಡು. ಪಂಜುರ್ಲಿ ದೈವನೇ ಬುಕ್ಕ ಬೇತೆ ಬೇತೆ ಅವತಾರ ಆತನೆ ಪ್ರತಿ ಜಾಗಡ್ ಏತ್ ಪುದರ್ ಉಂಡ ರಾಜ್ಯ ದೈವಲು ಏತ ಗ್ರಾಮ ದೈವಲು ಏತ. ಆಂಡ ಪಂಜುರ್ಲನೇ ಶಕ್ತಿಲು ಬೇತೆ ಬೇತೆ ಆತನೆ. ದೇವಿ ಆವಡು ಈಶ್ವರ ದೇವರನಾಡು ನಾರಾಯಣ ದೇವರನಾಡು ಆ ಶಕ್ತಿಲು ಎಂಚಿನ ಪಂಡ ಬೇತೆ ಬೇತೆ ಆ ರೂಪಡು ಆತನೆ ಪನ್ಪುನ ಹಿರಿಯಾಕ ಪನ್ಪೆರ್. ಅಂಚ ಆ ಪಂಜುರ್ಲಿಗ್ ಈ ಪದ್ನಾಜಿ ಕಟ್ಲೆ ಉಂಡು. ಈ ಪದ್ನಾಜಿ ಕಟ್ಲೆ ಪದ್ನಾಜಿ ಇಂಡಿ ಇಂಚ ಮಾತ ಕೆಲವು ಬರ್ಪುಂಡು ಮಾತ. ಆಂಡ ಈ ಸಾಂಕೇತಿಕ ಕೆಲವು ಇಂಡಿ ಇಂದು ಮಲ್ಪೆರ್. ಪಂಜುರ್ಲಿಗ್ ಆವಾರ ಉಂದು ಬೈನ ಪಂಡ ಆವಾರ ದುಂಬುದ ಕಾಲಡ್ ಕೆಲವು ಆವಾರ ಮಲ್ತೊಂಜೆರ್. ದಾಯೆ ಪಂಡ ಪಂಜುರ್ಲಿ ಓಲೆ ನೇಮ ಆಂಡ ಒಂಜಿ ಇಂಡಿ ಪತ್ತುನ ಕ್ರಮ ಉಂಡು. ಕಡೆಕ್ ಒಂಜಿ ಕುಕ್ಕು ತಪ್ಪು ನೇರೊಳು ತಪ್ಪು ನೆಕ್ಕಿ ತಪ್ಪು ಬೊಕ್ಕ ಬಾರೆದಿಂಡಿ ಪೊರಿ ನೆನ್ನು ಮಾತ ಒಟ್ಟು ಪಾಡ್ದು ಅವು ಇತ್ತ ದಿಕ್ಕಡ್ ಅಂಚಿ ಪಡ್ಡಾಯಿ ಭಾಗಗ್ ಮಲ್ಪುಜೆರ್. ದಾಯೆ ಪಂಡ ಎಂಕುಲು ಮುಡಾಯಿ ಭಾಗಡ್ ಕೆಲವು ಮಸ್ತ್ ಮಲ್ತೊಂದುಲ್ಲೆರ್ ಎಂಕುಲು. ಅವು ಕೊರಡೆ ವೈನ್ ದಾಯೆ ಪಂಡ ಯಾವಾರ ಅಂಚ ಬಾಕಿದ ಅಂಚ ಕೊರ್ಪುಂಡು ಅಂಚನೆ ಅವು ಒಂಜಿ ಪಂಜುರ್ಲಿಗ್ ಅಗತ್ಯನೆ. ಐನ್ ಇತ್ತೆ ಅಂಚಿನ ಆತ್ರ ಪಂಡ ಇತ್ತೆ ಮೂಲು ಕಟ್ಲೆ ಇಜ್ಜಿ ಪನ್ಪೆರ್ ಕೆಲವು. ಮೂಲು ಅಂಚೆ ಇಜ್ಜಿ ಮೂಲು ಕಟ್ಲೆ ಇಜ್ಜಿ ಕಟ್ಲೆ ಏರ್ ಮಲ್ತನವು ಮುಕ್ಕಾಲ್ದಿ ಮಲ್ತನ ಮಧ್ಯಸ್ಥೆರ್ ಮಲ್ತನವು ಅತ್ ಇಲ್ಲಲ್ಲಾಕುಲು ಮಲ್ತನವು ಆ ತೆಂಕುಲ ಏರಿಯಾಕುಲು ಮಲ್ತೆರ್ ಮಲ್ತನ. ಅಪಗ ಆ ಕಟ್ಲೆನ ಐನ್ ದುಂಬು ಅವು ಬುಡೊಂದು ಪೋತುನೆತ್ತಂದೆ ಇಂಚಿಪ ಇಂಚಿಪ ಬುಡೊಂದು ಪೋತುನೆತ್ತಂದೆ ಐನ್ ಮಲ್ಪೊಡು ಐನ ಧರ್ಮ ಅವು ಬಾರಿ ಸೂಕ್ಷ್ಮ. ಐನ್ ದೈವಗು ಆ ಇಂಡಿದಾವರ ಉಂಡತ ಐನ್ ಕೊರೊಡಿ ಓಲೆ ಪಂಜುರ್ಲಿಗ್ ನೇಮ ಆಂಡ್ ಆ ಇಂಡಿದಾವರ ಕೊರೊಡಿ ಪನ್ಪುನ ಒಂಜಿ ಅಭಿಪ್ರಾಯ. ಅಂಚ ಕೆಲವು ದುಂಬುದೆಕ್ಲ ಇತ್ತದೆಕ್ಲ ಕೆಲವು ವ್ಯತ್ಯಾಸಗಳು ಅಂಚ ಉಂಡು ಮಾತ. ಈ ದೈವಾರಾಧನೆ ಕೆಲವು ತತ್ತೊಂದುಂಡು ಉಂದು ಪನ್ಪುನ ಕೆಲವು ವಿಷಯ ಬರ್ಪುಂಡು ಮತ್ತೆ ಮಾತ. ಕೆಲವು ದೈವಾರಾಧನೆ ತತ್ತೊಂದುಂಡು. ಆ ತತ್ತೊಂದು ವಿಷಯ ಎಂಚಿನ ಕೆಲವು ದುಂಬುದ ಕಾಲಡ್ ಎಂಚಿನ ಪಂಡ ಅಪಗ ಆ ಪೊರ್ತುಡು ಒಂಜಿ ಚೂರು ಅಮಲ್ ಪದಾರ್ಥ ಎಂಚಿನ ಮಾತ ದೆತ್ತೊಂದು ಮಾತ ಕೆಲವು ಒಂಚೂರು ಸಮಸ್ಯೆ ಆಂತುಂಡು. ಸಮಸ್ಯೆ ಆ ಕಲೆ ಕಾರಣಿಕ ಇತ್ತುಂಡು ದೈವಗ್. ಆತೆ ಕಲೆ ಇತ್ತುಂಡು ಆತೆ ಒಂಜಿ ಕಾರಣಿಕ ಇತ್ತುಂಡು ದೈವಗ್ ಒವೇ ಇಂಚಿನ ತತ್ತುಂಡು. ಆಂಡ ಇತ್ತೆ ಎಂಚಿನ ಆತುಂಡು ಪಂಡ ಕೆಲವು ಎಲ್ಲೆಲ್ಲಿ ಸಮಸ್ಯೆಲು ಮಾತ ಒದಕುಂಡು. ದಾಯೆ ಪಂಡ ಬೇತೆ ಬೇತೆ ಮಾತೆರ್ಲ ಒಂಜೇ ಲೆಕ್ಕ ಪೆಡ್ತಂತು ಒಂಜಿ ಕೈಟ್ ಐನ ಬಿರಲು ಒಂಜೇ ಲೆಕ್ಕ ಅಂಚನೆ ಕೆಲದಕ್ಲೆಗೆ ಸಮಸ್ಯೆ ಆಪುಂಡು. ದಾಯೆ ಪಂಡ ಈ ನಿದ್ರೆ ಕಾಜೆರ್ದು ನಿದ್ರೆ ಕಾಜೆರ್ದು ಡೈಲಿ ಕೆಲವು ನೇಮ ಇಪ್ಪುನಗ ಬೊಕ್ಕ ಅವು ಅಕಲ್ನ ಶರೀರ ಅಕಲ್ನ ಕಂಟ್ರೋಲ್ ಇಪ್ಪುಜಿ. ಅಪಗ ಕೆಲವು ರುಚಿ ಪಾಡಿರ್ತದೆ ಮಲ್ಪು ಇಂಚ ಕೆಲವು ಮಾತ ಸಮಸ್ಯೆ ಆಪುಂಡು. ಅಪ್ಪ ನೇಮದ ಅಲ್ಪಲ ಅಂಚನೆ ಸಮಸ್ಯೆ ಆಪುಂಡು ಬಾದೆ. ಇಂದು ಏತ ಕೆಲವು ಆಯ್ನ ಘಟನೆ ಉಂಡು. ಎಂಕಲ್ನ ಎಲ್ಲೆಲ್ಲಿ ಜವಣಿರು ಎಂಕಲ್ ಏನಾದಲ್ಲ ಎಲ್ಲೆಲ್ಲಿ ಜವಣಿರು ಸಮಸ್ಯೆ. ಆಂಡ ಆ ಕಟ್ಟುಪಾಡ ನೀತಿ ನಿರ್ಮಾಣ ಪೊರ್ಲುಡು ಮಲ್ತ ಪೋಯೆರ್ಂಡ ಅವು ಒಂಜಿ ಪೊರ್ಲು ಮಾತೆರೆಗ್ಲ ಪೊರ್ಲು ದಾಯೆ ಪಂಡ ದೈವಗುಲ ಪೊರ್ಲು ಆಪುಂಡು. ಅಲ್ಪ ಮಲ್ಪಾವಣಕ್ಲೆಗ್ಲ ಒಂಜಿ ಸಾರ್ಥಕ. ಅಂಚ ಮುಗಲೆ ಕಟ್ಟುನಕ್ಲೆಗ್ಲ ಎಂಕುಲ್ಲ ಇಂಚನೆ ನಿಕ್ ದೈವ ಸಮಾಜ ಏರು ಕೊರ್ಪೆರ್ನಲ್ಲ ನೇಮ ಕೊರ್ಪೆರ್ನಲ್ಲ ಎಂಕುಲು ಕಟ್ಟುನಕ್ಲ ಆತೆ ನೀತಿ ನಿರ್ಮಾಣ ಶುದ್ಧಾಚಾರ ಇತ್ತುಂದನ ಆ ದೈವಗ ಸಮಾಧಾನ ಎಂಕುಲು ದೈವಗ ಕೊಡದು ಬೇಲೆ ಮನ್ಪುನಿ. ಈ ಪ್ರತಿಷ್ಠೆ ಬೊಕ್ಕ ಪುದರ್ ನೆಕ್ಕು ಮಾತ ಕೆಲವು ಅವೇ ನೆಕ್ಕು ಬೋಡಾದ್ ಗುರಿ ದೀದಿ ನೇಮ ಮಲ್ಪುನಕ್ಲೆಗ್ ಅವು ಏತಲ್ನ ಸಮತ್ತುಂದು ಎಂಕುಲು ಪನ್ಪುನಿ. ದಾಯೆ ಪಂಡ ಉಂದು ಪುದರ್ಗ್ ಬೋಡಾದ್ ಎಂಚಿನ ಮಲ್ಪೊಲಿ ಉಂದು ಅವು ನೇಮೊಡು ಇತ್ತೆ ಬದಲಾವಣೆ ಏತ್ ಏತ್ ಆತುಂಡು ಉಂದು. ಅಂಚ ಪುದರ್ಗ್ ಬೋಡಾದ್ ಬೇತೆ ಬೇತೆ ನೇಮ ಮಲ್ಪೊಲಿ. ಆಂಡ ಇತ್ತದ ಅಂಚಿನ ಪಂಡ ಅವೇ ತತ್ತುನ ವಿಷಯ ಕೆಲವು ಅಂಚನೆ ಉಂಡು. ದಾಯೆ ಪಂಡ ಇನ್ನ ಕಟ್ಟುಪಾಡು ಆವಡ್ ಕಟ್ಟುಪಾಡು ತತ್ತುನಿ ಕೆಲವು ಅಂಚ ಇತ್ತೆ ಎಂಚಿನ ಪಂಡ ವಾದ್ಯದಕ್ಲ ಉರಿಪೆರ್ ಅಗಲ ಇಂಚಿನ ಉರಿಪೆರ್ ಅಗಲಿ ಒವೇ ಪದ್ಯ ಉರಿಪೆರ್ ಐಕ್ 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 ಒಂಜಿ ದೈವದ ಒಂಜಿ ನರ್ತನ ಉಂಡು. ಎಂಕಲ್ನ ಎಂಕಲ್ನ ಹಿರಿಯಕ್ಲು ಎಂಕಲ್ನ ಪಪ್ಪ ಹಿರಿಯಕ್ಲು ಕೆಲವು ಪಂಡ ಎಂಚಿನ ಆ ನರ್ತನ ಪಜ್ಜೆ ಎಂಚ ಉಂಡು ಆತೇ ಪಜ್ಜೆಡ್ ಬೋಡು. ಉಂದು ಬೇತೆ ಬೇತೆ ಐಟ್ ನೃತ್ಯ ಬತ್ತುಂಡ ಅವು ಬೇತೆಗ್ ಸೇರು ಬೇತೆ ಬೇತೆ ಕ್ರಮಕ್ಕೆ ಮಾತ ಸೇರು ಅಂದ್ ಅವು ಅಂಚ ಅಂಚ ಇರಬಲ್ಲಿ. ದಾಯೆ ಪಂಡ ಇತ್ತೆ ಕೆಲವು ಅಂಚ ಕೆಲವು ಅವೇ ಚೂರು ಐಟ್ ವಿಷಯ ತತ್ವ ಉಂಡು ಐಟ್. ದಾಯೆ ಪಂಡ ಒಂಜಿ ದೈವದ ಅಂಚಿನ ಒಂಜಿ ನರ್ತನ ಉಂಡು ಅವೇ ರೀತಿ ಮಲ್ತುಂಡ ಪೊರ್ಲಾಯ್ಕ್ ಅಂಚ ಅಂಚೆ ಕೆಲವು ಕೆಲವು ಜವನ ಹಿಡ್ದು ಎಂಕಲ್ ಹಿಡ್ದು ಕೆಲವು ಮಾತ ಒಂಜಿ ಚೂರು ಸಮಸ್ಯೆ ಆಪುಂಡು ಮಾತ ಐಟ್. ಅಂಚ ಐನ್ ಮಾತೆರ್ಲ ಒಂಜಿನ ಪಂಡ ಒಂಜಿ ಒಗ್ಗಟ್ಟಡ ಐನ್ ಮಾತೆರ್ಲ ಅರ್ಥ ಮಲ್ತೊಂದು ಉಂದು ಹಿರಿಯಾಕ್ಲಕ್ ಏನೊಂದು ಐನ್ ಮಾತ ಒಂಜಿ ಸರಿ ಸಾದಿಗ್ ಕೊಂಡಾಂಡ ದುಂಬುಗುಲ ಈ ದೇವರದನೆ ಈ ಮೂಲ ಸಂಪ್ರದಾಯ ಒರಿವು ಪನ್ಪುನ ವಿಷಯ. ಬೊಕ್ಕ ಕೆಲವು ಇಂಜಿನ ಪಂಡ ಈ ದೇವರದನೆ ಕೆಲವು ಇತ್ತೆ ಕೆಲವು ದೇವಲ್ ಮಸ್ತ್ ದೈವಲ್ ಇಪ್ಪುಂಡು, ಒಂಜಿ 10 ದೈವಲ್ ಇಪ್ಪುಂಡು, 16 ದೈವಲ್ ಇಂಚ ಮತ್ತೆ ಕೆಲವು ಇಪ್ಪುಂಡು. ಮತ್ತೆ ಅಂಚನೆ ಅಲ್ಪ ಕೆಲವು ಎಂಕ್ಲೆಗ್ ರಾತ್ರಿ ಹಿಡಿದು ಬೊಲ್ಪಾರದು ಮಾಜಿ ಅಂಟೆ ದುಂಬು ಮುಗಿಯೋಡು ಪನ್ಪೇರು. ಅಪಗ ಆ ದೇವದ ಕಟ್ಟೆ ಕಟ್ಲೆ ಮಾತ ಆಯ್ತು 14 ಕಟ್ಲೆ ಉಂಡು, ದೇವದ 14 ಕಟ್ಲೆ ಉಂಡು ಹಿರಿಯಕ್ಲ ಪನ್ಪೇರು ಅವೇ ರೀತಿ ಉಂಡು. ಆಂಡ ಐನ್ ಮಲ್ಪೆರ ಅಲ್ಪ ಪುರುಸೋದಿಪ್ಪು ಅಲ್ಪ ಅಂದು ಚಾನ್ಸ್ ಕೊರ್ಪಿಜೆ ದಯಪಂಡ ಅಕ್ಲೆಗ್ ಒಟ್ಟರೆ ಬೇಗ ಆವಡು ಅಕ್ಲು ದಯಪಂಡ ಎಂಕ್ಲು ಖರ್ಚು ಮಲ್ಪಡತ್ತೆ ಎಂಕ್ಲು ಪನ್ಲೆಕ ಆವಡು ಪನ್ಪುನ ಒಂಜಿ ಉದ್ದೇಶ ಉಂಡು ಕೆಲವು ಅಂಚ ಪನ್ಪೇರು ಅಂದ್. ಆಂಡ ಎಂಕ್ಲೆಗ್ ಮನಸ್ಸು ಒಪ್ಪಿಜಿ, ಎಂಕ್ಲೆ ಮನಸ್ಸು ಎಂಕ್ಲು ಮನಸ್ಸು ದೀದ ಐನ್ ಮಲ್ತನ ಮಾತ್ರ ಇತ್ತ ದೈವಗ ಸಂದನೆ ಅಲ್ಪ ಅಂದ್ ಮನಸ್ಸು ಎಂಕ್ಲು ದೀದ್ ನಿರ್ಮಲ ದೀದ್ ಮಲ್ತ ಮಾತ್ರ ಮಲ್ತನ ದೈವ ಸಂದನೆ ಇಜಿಂದಾಂಡ ಇಂದು ಅಕ್ಲು ಪಂಡೆ ಇರುತ್ತೆ ಎಂಕ್ಲು ಅಂಚಿ ಅಡ್ಕ ಮಡ್ಕ ಮಲ್ತಂದಾಂಡ ಎಲ್ಲ ಸಮಸ್ಯೆ ಬರ್ಪಣೇರಿ ಎಲ್ಲ ಇಲ್ಲ ಅಲ್ಲ ಅಕ್ಲಿಗೆ ಅಂಚಾರ ಬಲ್ಲಿ ಐಕ ಬಡದು ಐನಾತ್ ಕ್ರಮೊಟ್ಟು ದಯಪಂಡ ಅವೇ ತತ್ವೊಂದು ಐಕೊಂಜಿ ಸಮಾಜವಾದ ಎರಡನ್ನಂಜಿ ವಿನಂತಿ ಎಂಜಿನ ಪಂಡ ಎಂಕಲ್ನ ಕ್ರಮ ಎಂಕಲ್ ಅಂಚಿನ ಕಟ್ಟುಪಾಡೊಂದು ಆ ದೈವದ ಕ್ರಮ, ಆ ದೈವದ ಕ್ರಮನು ಎಂಕಲೆಗೊಂಜಿ ಐನ ಮಲ್ಪರೆ ಅವಕಾಶ ಮಾತೆರ್ಲ ಐಕೊಂಜಿ ಅವಕಾಶ ಮಲ್ತು ಕೊರಡು ದಯಪಂಡ ಸಮಯ ಒಂಚೂರು ಹೆಚ್ಚು ಕಮ್ಮಿ ಆವು ಉಂದು. ಆಂಡ ದಿಂಜ ಅತ್ತು ಸಮಯನ ದಿಂಜ ಒಂದು ಮಲ್ಪಣೆ ಇತ್ತು ಬೋಡು ಬೋಡೊಂದು ಒಕ್ಕಾಡೆ ಜನ ಪೊರ್ತುಕಾಲ ಎಪ್ಪಣೆ ಇತ್ತು. ಆಂಡ ಆ ಕಟ್ಟೆ ಕ್ರಮನ ಮಲ್ಪರೆ ಅವಕಾಶ ಕೊರಡು ಪಂಡ್ದ್ ಎನ್ನೊಂಜಿ ವಿನಂತಿ ಮಾತಾಡ. ದೈವ ಕೆಲವು ಮುಖವರ್ಣಿಕೆ ಈ ಬಣ್ಣದ ಬಣ್ಣದ ವಿಷಯಡು ಕೆಲವು ಇಂಜಿನ ಬಂಡ ಒಂಜಿ ಕೆಂಪು ವರ್ಣ ಕಪ್ಪು ವರ್ಣ ಬಣ್ಣ ಎಂಕಲ್ನ ಪಪ್ಪ ಎಂಕಲ್ ಏರಿಯಾಕ ಬಣ್ಣ ಅಂತೀವಿ ರಡ್ಡೆ ದೈವಗ್ ಬಣ್ಣ ರಡ್ಡೆಗೆ ಒಂಜಿ ಕೆಂಪು ವರ್ಣದ ಬೊಕ್ಕ ಒಂಜಿ ಕಪ್ಪು ವರ್ಣದ ದೈವ. ಈ ಕೆಂಪು ವರ್ಣ ಕೆಲವು ಮಾತ ಅರ್ಧಲ ಇಂದು ಮಾತ ಕೆಲವು ಬರ್ಪುಂಡು, ಕಪ್ಪುಡು ನೀಲಿ ಪಚ್ಚೆ ಕಪ್ಪು ಇಂದು ಮಾತ ಕೆಲವು ಮಾತ ಬರ್ಪುಂಡು. ಅಂಚ ದುಂಬು ದಾಖಲು ದುಂಬು ದಾಖಲು ಇಂಜಿನ ಮಲ್ತ ಒಂಜಿ ಪಂಡ ಅರ್ಧಲ ಬಣ್ಣ ಐಕೊಂಜಿ ಅರ್ಧಲದ ಮರಂದು ಬೇತೆತ್ತಿನಿಗೆ ಐನ್ ತರೆತದು ಪೂಜೆ ಅಂತೀರಿಗೆ ಅಂಚ ಅಂಚ ಇತ್ತೆ ಇಂಜಿನ ಪಂಡ ಇತ್ತೆ ಎಂಕ್ಲೆಗ್ ಅಂಗಾಡಿ ತಿಕ್ಕುಂಡು ಎಂಕ್ಲು ಅಂಗಾಡಿ ಬೇತಿನ ಅರ್ಧಲ ಮತ ಮತ ತಿಕ್ಕುಂಡು ಐನೇ ಕೊಣತದ ಎಂಕ್ಲು ಪಾಡ್ಬ. ಆಂಡ ಇತ್ತೆ ಇಂಜಿನ ಆತ್ರ ಪಂಡ ಇತ್ತೆ ಇಂಜಿನ ಪಂಡ ಐನ್ ಮಿಕ್ಸ್ ಮಲ್ತು ಬೇತೆ ಬೇತೆ ನಮ್ಮನ್ನು ಪಾಡ್ಬೇಕು ಅಂದ್ ಐನ್ ಬೇತೆ ಬೇತೆ ನಮ್ಮನ್ನು ಎಂಚ ಪೋಡ ಅಂಚ ಶೇಡ್ ಪಾಡ್ದೆ ಐನ್ ಮಲ್ಪುರು ಅಂಚ. ಆಂಡ ದೈವಕ್ಕೂ ಕೆಲವು ಆ ಮುಖವರ್ಣಕ್ಕೆ ಆ ಆ ಒಂಜಿ ಮುಖವರ್ಣಕ್ಕೆ ಒಂಜಿ ಎಂಚಿನ ಅರ್ಧಲ ಎಂಚಿನ ಐನ್ ಪಾಡ್ಬೇರ ಕೂಡ ಆ ಮುದ್ರೆ ಉಂಟು ಆ ಮುದ್ರೆ ದೀಪನವಲ್ಲ ಅಂಚನೆ ಕೆಲವು ತತ್ತದುಂಡು ಮುದ್ರೆ ಪಂಡ ಒಂಜಿ ದೈವಕ್ಕೂ ಇಂಚ ಇತ್ತೆ ಇಂಜಿನ ಪಂಡ ಯಕ್ಷಗಾನದ ಲೆಕ್ಕ ಕೆಲವು ಮಾತ ಬೇತೆ ಬೇತೆ ನಮ್ಮ ನಾಮ ಪಾಡ್ಬೇಕು ಯಕ್ಷಗಾನ. ಆ ದೈವದ ಮುದ್ರೆ ಉಂಡು ಆ ಮುದ್ರೆ ನಿಜು ಉಂಡು ಆ ಬೊಟ್ಟ ಅನ್ಪುಣ ಉಂಡು ಆ ದೈವಗೂ ಅಂಚ ಸಾರತ್ತೊಂಜಿ ಬೊಟ್ಟ ಅಂದು ಕಲ್ಲೊಟ್ಟಿ ಸಾರತ್ತೊಂಜಿ ಬೊಟ್ಟ ಅಂತ ಅನ್ಪೇರು ಅಂದ್ ಅಂಚನೆ ಸಾರತ್ತೊಂಜಿ ಬೊಟ್ಟೋಡು ಇತ್ತೆ ಆ ಬೊಟ್ಟ ಉಲಜ್ಜಿತ್ತೆ ಇತ್ತೆ ಪೂರ ಗೀಟೆ ಏಪಣೆ ಅಂಚ ಆ ಬೊಟ್ಟ ಅಲ್ಲಂಜಿ ಸಾರತ್ತೊಂಜಿ ಅತ್ತಲಂಜಿ 10 ಬೊಟ್ಟ ಅಲ್ಲಂಜಿ ದಾಯ್ತಲ್ಲಂಜಿ ಬೊಟ್ಟ ಅಲ್ಲ ಬರುಡು ಅಂಚೆ ನಾವು ದೈವ ಒಂಜಿ ಪೊರ್ಲು ದೇವನಿಗೆ ಇಡಿಯಾಕಲ್ಲ ಪನ್ಪೇರು ಅಂಚನೆ ಅಂಚ ಅಂಚೆ ಮುಖವರ್ಣಿಗೆ ಕೆಲವು ಮಾತು ಬದಲಾವತದೆ ಕೆಲವು ಮಾತು ಅವು ಒಂಜಿ ಇಂಜಿನ ಪಂಡ ಅವೇ ಅರ್ಧಲನು ಬೇತೆ ಬೇತೆ ಮಲ್ಪುರು ಅರ್ಧ ಅರ್ಧಲ ಶೇಡ್ ಬರ್ಪೇರು. ಬೊಕ್ಕ ಕಪ್ಪುಡ್ಲ ಅಂಜನೆ ಕಪ್ಪುಡ್ಲ ಕೆಲವು ಕಾಪಿ ಕಲರ್ ಕೆಂಪು ಕಲರ್ ಇಂಚ ಮಾತ ಕೆಲವು ಮಾತ ಐನು ಮಲ್ತದು ಪಾಡ್ಪೇರು. ಆಂಡ ಮೂಲದ ಸಂಪ್ರದಾಯ ಪ್ರಕಾರ ಆ ದೇವುಗ ಬೊಟ್ಟ ಸುಣ್ಣದ ಬೊಟ್ಟ ನಂಚಿನ ಬೊಟ್ಟ ಆ ಬೊಟ್ಟನು ಅವು ಪ್ರತಿ ಒಂಜಿ ದೇವುಗಳ ಬರಡಾಪುಂಡು ಬೊಟ್ಟ ಇಜಿನ ಖಾಲಿ ಗೀಟು ಹೋಯ್ತದ ಮಾತ್ರ ಏನು ಮಂಡ ಅವು ಯಕ್ಷಗಾನದ ಅವು ಬೇತೆ ರೀತಿ ಪೋಪುಂಡು ಅಂಚ ಅವೇ ಇಂದು ಬೊಟ್ಟ ಬತ್ತಂದಾಂಡ ಆ ಒಂತೆ ಐನಾತ್ ಪೊರ್ಲು ಮಲ್ತ ಆ ಬೊಟ್ಟನ್ನು ತಿಂದಾಂಡ ಅವು ಒಂಜಿ ದೈವದ ಕಾಲಕ್ಕೆ ಒಂಜಿ ಆ ಮೂಲ ಸಂಪ್ರದಾಯ ಒಂಜಿ ಒರಿತು ಲೆಕ್ಕ ಆಪುಂಡು ಅನ್ನೋದು ನಂಜಿ ನಂಜಿ ಅಭಿಪ್ರಾಯ. ಕೆಲವು ಎಂಕ್ಲೆಗ್ ನೇಮ ಕಟ್ಟನಲ್ಪ ಕೆಲವು ಎಂಕುಲು ನೇಮ ಕಟ್ಟೊಂದುಲ್ಲ ಇತ್ತು ಮಾತ ಮಲ್ತೊಂದುಲ್ಲ ಬೊಕ್ಕ ಎಂಕುಲು ಇತ್ತೆ ಎಲ್ಲಿಯ ಪ್ರಾಯಡ್ ಎಂಕುಲು ಐಕ್ ಒವೇ ಇಂಜಾರಿ ಅಂದೆ ಐನ ಇಂಜಿನ ಕಟ್ಟ ಕಟ್ಟಲೇಟ ಇವತ್ತು ಮಲ್ಲ ಅನಿಲ್ನ ತುಂಬುದು ಮೊಗ ತುಂಬುದು ಎಂಕುಲು ಮಲ್ಪ ಬೊಕ್ಕ ಒಂತೆ ಒಂತೆ ಪ್ರಾಯ ಬೊಕ್ಕ ಬೊಕ್ಕ ಎಂಕ್ಲೆಗ್ ಆಪುಜಿ ಶರೀರ ಮಾತ ಬಾಪು ಅಪ್ಪಗ ಇಂಜಿನ ಪಂಡ ಎಂಕಲ ಹಿರಿಯಾಕಲ ಕೆಲವು ಉಂಡು ಅಕ್ಲೆಗ್ ದಾದಾಲಂಜಿ ಸವಾಲತ್ತು ರೇಪಂಡ ಒಂಜಿ ಗುತ್ತದಲ್ಲಿ ಒಂಜಿ ಪರ್ಮನೆಂಟ್ ವರ್ಷ ಪ್ರತಿ ಕೆಲವು ನೇಮ ಆಪುನಲ್ಪ ಅಲ್ಪ ಬಲೆ ದಿನಲ್ಪ ಉಂದು ಕೆಲವು ಅಕಲಿತ್ತ ಅಕಲ್ನ ಆ ಪೊರ್ತದ ಒಂಜಿ ನೇಮದ ಕೊರ್ಪಿಡತ್ತಂದೆ ಬುಕ್ಕದ ಅಲ್ಲೆಚ್ಚಿ ಅಂಚ ಆ ಕೆಲವು ಗುತ್ತದಿಲ್ಲ ಅಲ್ಲ ಅಂಚನೆ ದೇಪಂಡ ಒಂಜಿ ಬಲೆ ದಿನದ ಬುಕ್ಕ ಪರ್ಮನೆಂಟ್ ಅರ್ಥ ಅಂಚ ಅಕಲ ದಾದಾಲಂಜಿ ಸಾಕರ ಮಲ್ಪೊಡು ದೇಪಂಡ ಆ ದುಂಬಗ್ ದಾಲ ತೀರಿಜಿಂದಂಡ ಒಂಜಿ ಸಾಕರ ಮಲ್ಪೊಡು ಬುಕ್ಕ ಸರ್ಕಾರ ಅಡದಲ ಅಂಚನೆ ಸರ್ಕಾರ ಅಡದಲ ನೆಕ್ಕು ದುಂಬುಲು ಏತ ಎಂಕಲ್ನ ಪಾಣರಾಯ ನಲ್ಕೆ ಸಮಾಜ ಸೇವಾ ಸಂಘ ಎಂಕುಲು ಏತ ಕೆಲವು ಅರ್ಜಿಲ್ ಮಾತ ಕೊರ್ತ ಅಂಚ ನೆಕ್ಕು ದುಂಬುಲು ಏತ ಕೊರ್ತಾರೆ ಎಂಕಲ್ನ ಹಿರಿಯಾಕಲು ಆಂಡಲ ಇಟ್ಟು ಕೆಲವು ದಾಖಲೆ ಚೂರು ಚೂರು ಮಾತ್ರ ಕೆಲವು ದಾಖಲೆಗೆ ಮಾತ್ರ ಬೆರಳೆಣ್ಣೆ ಕೆಡಿ ಮಾತ್ರ ಮಾಸಾಸನ ತಿಕ್ಕೊಂದು ಬೇತೆ ಇಜ್ಜಿ ತಿಕ್ಕು ಅಂಚ ಎಂಕುಲು ಇತ್ತೆಲ್ಲ ಪ್ರಯತ್ನ ಮಲ್ತೊಲ್ಲ ಇತ್ತೆಲ್ಲ ಎಂಕುಲು ಅರ್ಜಿ ಪಾಡ್ದ ಅಂಚ ಎಂಕುಲು ಹಿರಿಯಾಕ್ಲಿಗೆ ಅರ್ಜಿ ಪೋರ್ಸ ಕಾರ್ಯ ಬುಕ್ಕ ಕೆಲವು ದಾಖಲೆಗೆ ಐನ ಒಂಜಿ ಸರ್ಕಾರಡ್ದು ಮಾತ ಕೊರಡು ಪಂಡದು ಮಾತಾ ಶಾಸಕರನಕ್ಲೆಲ್ಲ ಮಾತಾ ವ್ಯಕ್ತಿನಕ್ಲೆಲ್ಲ ಎಂಕ್ಲೆಗ್ ಐನ ಐಕ್ ಮಾತೆರ್ಲ ಒಂಜಿ ಪ್ರೋತ್ಸಾಹ ಕೊರಡು ಎಂಕ್ಲು ದಾಯೆ ಪಂಡ ಎಂಕ್ಲ ಹಿರಿಯಾಕ್ಲು ಕೆಲವು ಓಲು ಮಾತ ಉಲ್ಲೆರ್ ನೇಮ ಕಟ್ಟುನಕ್ಲು ಅಕ್ಲೆನ ಮಾತ ಎಂಕ್ಲು ಒಂಜಿ ಅಕ್ಲೆಗ್ ಅರ್ಜಿ ಅರ್ಜಿ ಪಾಡ್ದ್ ಗವರ್ಮೆಂಟ್ ತಿಕ್ಕುನ ಶಾಸನ ಇಂಚಿನ ಐನ ಮಾಸಾಸನ ಅಕ್ಲೆ ಕೊರಡು ಪಂಡದು ಮಾತೆರ್ಲ ಒಂಜಿ ವಿನಂತಿ ಮಲ್ತೊಂದುಲ್ಲೆ. ನಮ್ಮ ತುಳುನಾಡದ ಮಾತಾ ದೈವ ಭಕ್ತರು ಮಾತೆರ್ಲ ಇಂಚಿನ ಪಂಡ ಮಾತಾ ತಿಕ್ಕಡ್ಲ ದೈವನ ಆರಾಧನೆ ಮಲ್ಪುವೆರ್. ಮಾತಾ ಇಲ್ಲಲ್ಲ ಗ್ರಾಮದ ರಾಜ್ಯ ದೈವ ಅಂಚನೆ ಗುತ್ತು ಇಲ್ಲಲ್ಲ ಅಂಚನೆ ಕುಟುಂಬದ ಒಂಜಿ ಇಲ್ಲಲ್ಲ ಕುಟುಂಬದ ಜಾಗೆ ಕುಟುಂಬದ ತರವಾಡದ ಇಲ್ಲು ಬೊಕ್ಕ ಕೆಲವು ಇಲ್ಲಿಲ್ಲಲ್ಲ ಮಾತ ಮಾತಾ ತಿಕ್ಕಡ್ಲ ದೈವ ನಂಬುದು ಅಗ್ಗೇಲ ನೇಮನ ಮಾತ ಕೊರೊಂದುಲ್ಲ ಅರ್ನೆಗ್ ಮಾತ ಅಂಚ ಸಮಸ್ಯೆಲು ಏತ ಬದುಕುಂಡು ಪಂಡ ಪ್ರಶ್ನೆ ತಿವಂದೆ ಓಲ ಕಾರ್ ಜಪ್ಪುಜಿ ಒವೇ ಒಂಜಿ ಒಂಜಿ ಸಮಸ್ಯೆ ಬತ್ತುಂಡ ಐಕ್ ಪ್ರಶ್ನೆ ಚಿಂತನೆ ಭವಿಷ್ಯದ ಕಂಡದ ಅಂತಾನೆ ಪ್ರಶ್ನೆ ಅಂಚ ಪ್ರಶ್ನೆ ಬರ್ಪುಂಡು. ಪ್ರಶ್ನೆ ಬತ್ತರೆ ನಿಕ್ಲು ಕೆಲವು ಪೂರ ಮಾತಾ ತಿಕ್ಕಡ್ಲ ಮಲ್ತೊಂದುಲ್ಲೆರ್ ಮಾತ ಮಾತಾ ತಿಕ್ಕಡ್ಲ ಒಂಜಿ ಒಂಜಿ ಕಲ್ಲುಟ್ಟಿ ಗಾವಡ್ ಮಂತ್ರಿ ಆತೆ ಗಾವಡ್ ಒಂಜಿ ಮಂಚ ಗಾವಡ್ ಐಕ್ ಆಯ ಪ್ರಶ್ನೆ ವಾಸ್ತು ಪೂರ ಬೋಡಾಪುಂಡು ಏನ್ ಪೂರ ಮಲ್ತೊಂದುಲ್ಲೆರ್. ಕೆಲವು ಎಂಚಿನ ಆಪುನಗಲ ಎಡವಟ್ಟು ಬರ್ಪುಂಡು ಒಂಜಿ ದಿಕ್ಕಡ್ ಒಂಜಿ ಒಂಜಿ ತಿಕ್ಕದಾಕಲು ಬತ್ತುದು ಐಕ್ ವಾಸ್ತು ಕೊರ್ಪೇರು ಮಾತ ಮಂಚ ಮಾತ ಮಲ್ಪೇರು ಮಾತ ಮಲ್ಪೇರು ಬೊಕ್ಕ ಒಂಜಿ ದಿಕ್ಕದಕಲು ಬತ್ತು ಬರ್ಪೆ ಮನ್ಪೇರು ಪ್ರಶ್ನೆ ಮನ್ಪೇರು ಐನ್ ದೆಪ್ಪೊಡು ಆ ತನಕ ಐನ್ ದೆತ್ತೀರು ದೆತ್ತದನ್ನ ಕೂಡ ಐನ್ ಕೂಡ ಇಂಚಿಡ್ದು ಮಾಣಚಿಲ್ ಮಾತಾರು ಮಾಣಚಿಲ್ ಒಂಜಿ ನುಡಿ ಬೇತೆ ಬತ್ತನೆ ಅವು ಅಂಚೆ ಸರಿ ಆಯ್ತು ಪಾಪ ಸರಿ ಆಯ್ತು ಇಂಚ ಬತ್ತನೆ ಆಯ್ದ ಬೊಕ್ಕ ನೇಮ ಮಲ್ತೇರು ನೇಮ ಒಂಜಿ ನುಡಿ ಕುಲಕ್ಕ ನೇಮ ಒಂಜಿ ಬೇತೆ ವಿಷಯ ಬತ್ತನೆ. ಅಪಗ ಉಂದು ಜಿಜ್ಞಾಸೆ ಆಪುಂಡು ಮಾತ ಕೆಲವು ಪಾಪದಕ್ಲೆಗ್ ನೇಮ ಕೊರ್ಪುನಕ್ಲೆಗ್ ಕೆಲವು ದೈವಾರಾಧನೆದಕ್ಲೆಗ್ ಚೂರು ನೆಟ್ ಬಾರಿ ಸಮಸ್ಯೆ ಆಪುಂಡು ನೆಟ್ ಅಂಚೆ ಇರ ಬಲ್ಲಿ ದಾಯೆ ಪಂಡ ಒಂಜೇ ನಮ್ಮ ಕಟ್ಟುಪಾಡು ಎಂಚಿನ ಉಂಡು ಆ ಕಟ್ಟುಪಾಡು ಪ್ರಕಾರನೇ ಪೋಡು ನಮ್ಮ ಎಂಜಿ ಬೊಕ್ಕ ನೇಮ ಆನಗ ಎಂಚಿನ ಪಂಡ ನೇಮ ಮಲ್ಪುನಗ ಐಕ್ ಬೋಡ ಆಪುನ ಒಂಜಿನ ಸಾಹಿತಿ ನೆನ್ ಮಾತ ದುಂಬಿ ಒಂಜಿ ತಯಾರು ಮಲ್ಪೊಡಾಪುಂಡು. ಅಪಾಗ ಅಪಾಗ ತಯಾರು ಮಲ್ತುಂಡ ಅವು ಸಮಸ್ಯೆಲ ಆಪುಂಡು ಗೊಂದಲ ಆಪುಂಡು ಎತ್ತ ನಿಂಕ್ಲು ಎತ್ತ ತಿಕ್ಕಡ್ ತೂಯಿನಾಕ್ಲು ನಿಂಕ್ಲು ಬೊಕ್ಕ ನೇಮ ಒಂಜಿ ನೇಮ ಇತ್ತುಂಡ ಬೊಲ್ಪು ಮುಟ್ಟ ನೇಮ ಇತ್ತುಂಡ ಒಂಜಿ ದೈವದ ಗಂಧ ಗಂಧ ಬುಲಿಯಾಲ್ನ ಪತ್ತೊಂದು ಮಾತ ಪೋಡು ದಾಯೆ ಪಂಡ ಒಯ್ ಏರ್ನ ನೇಮ ಆಂಡ್ ನಮನ ಮಾತ್ರ ಲೆತ್ತೆರ್ ಆಂಡ ಅಲ್ಪೊಂಜಿ ಅಲ್ಪೊಂಜಿ ಆ ದೈವದ ಗಂಧ ಅಲ್ನ ಪತ್ತೊಂದು ಬರೋಡು ನಮ್ಮ ಖಾಲಿ ನಮ್ಮ ಒಂಜಿ ಚೂರು ಅದು ಗಗ್ಗರ ದೆಚ್ಚಿ ಮಾತ ತೂತು ಪೋಪುಣೆತ್ತು ಮಾತಾ ತಿಕ್ಕಲು ಮಾತ ದೈವದ ನೇಮನ ತೂವೊಡು. ಅಪಗ ದೈವದಂಜಿ ಆ ಕಟ್ಟುಕಟ್ಲೆ ಇಂಚ ಮಾತೆರೆಗ್ಲ ಗೊತ್ತಾಪುಂಡು ಮಾತಾ ಸಂಪ್ರದಾಯ ಮಾತೆರೆ ಒರಿಪುಂಡು. ಕೇರಳದ ಅಂಚಿ ಉಂಡು ಕೇರಳ ಕಾಸರಗೋಡು ಅಲ್ಪ ಎಂಜಿನ ಪಂಡ ಅವು ದೈವದ ನುಡಿ ಸುರುಕೆ ಆಪುಂಡು ಸುರುಕು ಎಣ್ಣೆ ಬೊಲೆ ಪತ್ತನಾನೆ ಪಂಡ ಪಾರಾವಣೆ ಉಂಡು ಆ ಪಂಡ ಪಾರಾವಣ ಪನ್ಪೆರ್ ನನ ಸೂರ್ಯದಾಗ ಅರ್ಸದ ಮಂಜಲ್ದ ಬೊಡಿ ಕೊರಲ ಅಂದ್ ಪಂಡ್ದ್ ಒಂಜಿ ನುಡಿ ಪನ್ಪೆರ್ ಅಲ್ಪ ಸುರುಕು ಎಣ್ಣೆ ಬೊಲೆ ಪತ್ತನಾನೆ ಅಪ್ಪ ಸೂರ್ಯೋದಯ ಮನದ ಬೊಲ್ಪುಗೆ ಎತ್ತ ಮಂಜಲ್ದ ಬೊಡಿ ಕೊರ್ಪುನ ಬೊಲ್ಪುಗೆ ಎತ್ತ ಅಂಚ ಆತನೆಟ ಉಂತುದು ಆ ದೈವದ ನೇಮ ಸಂಧಿ ಇಂಚಿನ ತೂದು ಆ ಬುಲೆ ಪತನೊಡು ಪನ್ಪುನ ಅರ್ಥ. ಅಂಚನೆ ಮಾತೆರ್ಲ ನೆಕ್ ಸಾಕಾರ ಮಲ್ಪೊಡು ಮಾತೆರ್ಲ ದೈವದ ನೇಮ ಮಾತ ತೂವೊಡು. ದಾಯೆ ಪಂಡ ಕೆಲದಾಕ್ಲು ಮುಲ್ಪ ಇತ್ತಿನಕ್ಲೆ ಪಿದೈ ದೇಶದಕ್ಲೆನ ವಿಷಯ ಬುಡ್ಕ ನಮ್ಮ ತುಳುನಾಡು ಇತ್ತಿನಕ್ಲೆಗೆ ನೇಮ ಪನ್ಪುನ ಕೆಲ ಇತ್ತೆಲ ಗೊತ್ತಿಜ್ಜಿ ಕೆಲದಾಕ್ಲೆಗ್ ನೇಮ ನೇಮದಲ್ಪ ದಾಯೆ ಆಪುಂಡು ದಾಯೆ ಆಪುಂಡು ಪನ್ಪುನ ವಿಷಯ. ದಾಯೆ ಪಂಡ ನೇಮ ತೂಯೆರ್ನೆ ಪೋಪುಜೆರ್ ಕೈತಲ್ ನೇಮಲ ತೂಯೆರೆ ಪೋಪುಜೆರ್ ಇಂಚಿನ ಕೆಲವು ವಿಷಯ ಉಲ್ಲೆರ್. ದಾಯೆ ಪಂಡ ಎಡ್ಡೆ ಕಲ್ತನಕ್ಲೆ ಮಾತ ಅಂಚ ದೇವ ದೇವರ ಮಿತ್ತ ನಂಬಿಕೆ ಇಪ್ಪುನಕ್ಲೆ ದೈವದ ಮಿತ್ತ ಎಡ್ಡೆ ನಂಬಿಕೆ ಇಪ್ಪುನಕ್ಲೆ ಕೆಲವು ನೇಮ ತೂಪುಜೆರ್. ಕೆಲವು ಇಂಚಿನ ಪಂಡ ನಂಬಿಕೆನೆ ಚೂರು ಅಪನಂಬಿಕೆ ಇಂಚಿನ ಮಾತ ಕೆಲವು ವಿಷಯ ಮಾತ ಪೋಪುಂಡು. ಅವು ಪಂಡ ಕೆಲವು ಮಾರ್ಗದರ್ಶನದಕ್ಲು ಇರುತ್ತ ಈ ಪ್ರಶ್ನೆ ಬೊಕ್ಕ ವಾಸ್ತು ಉಂದು ಮಾತ ಕೆಲವು ಕೆಲವು ನೆಟ್ಟು ಕೆಲವು ಜಿಜ್ಞಾಸೆ ಆದಿಪ್ಪುಂಡು. ಜಿಜ್ಞಾಸೆ ಆನಗ ಒಂದು ಐನ್ ನಂಬುಂಡ ನೇನ್ ನಂಬುಂಡ ಉಂದು ಪನ್ಪುನ ಇಂಚಿನ ಕೆಲವು ಸಮಸ್ಯೆಲು ಬರ್ಪುಂಡು. ತುಳುನಾಡು ಇತ್ತು ನಾಗಾರಾಧನೆ ದೈವಾರಾಧನೆ ಗ್ರಾಮ ದೈವಲು ಇಲ್ಲದ ದೈವಲು ಮಾತಾ ತಿಗಡ್ಲ ಒಂದುಂಡು ಮಾತಾ ವರ್ಗದಕಲ್ಲ ನೆಕ್ ಸೇರ್ದುಲ್ಲೆರ್ ಎಂಕುಲು ಖಾಲಿ ಒಂಜಿ ಕಟ್ನಕುಲು ಮಾತ ಮಾತಾ ವರ್ಗದಕಲ್ಲ ನೆಕ್ಕಲು ಚಾಕಿರಿದಕಲು ಒಂಜಿ ಪಾತೆರ ಅನ್ಬಿಡು ಪತ್ತಪ್ಪ ಬಾಲಳು ಪತ್ತಪ್ಪ ಬಾಲಳಿಂದಲ್ಲ ಅಲ್ಪ ಕಲಟ್ಟು ದೈವದ ಕಲಟ್ಟು ಕೂಡಿನಾಗ ಒಂಜಿ ಅಪ್ಪ ಬಾಲಳು ಅವೇ ರೀತಿ ಚಾಕಿರಿ ಮಲ್ತಂದ ಮಾತೆರಕಲ ಒಂಜಿ ಆ ದೈವಗಳ ಸಮಾಧಾನ ನೇಮ ಕೊರ್ನಕಲೆಗಳ ಸಮಾಧಾನ ದೈವದ ಚಾಕಿರಿ ಮಲ್ಪನಕಲ ಒಂಜಿ ದೈವದ ಅನುಗ್ರಹ ಎಂಕ್ಲೆಗ್ಲ ಆ ದೈವದ ಅನುಗ್ರಹ ಬೋಡು ಅಂಚ ಎಂಕ್ಲ ಆತ ನಿಷ್ಠೆಡ್ ಆತ ಭಕ್ತಿ ಮಲ್ತ ಎಂಕ್ಲೆಗ್ಲ ಆ ದೈವದ ಅನುಗ್ರಹ ಬೋಡು ಐಕ್ ಮಾತೆರ್ಲ ಸಹಕಾರ ಕೊಡ್ತು ಮಾತೆರ್ಲ ತುಳುನಾಡು ಮಾತಾ ದೈವಾರಾಧಕೆರ್ಲ ನೆಕ್ ಮಾತಾ ಭಕ್ತಿ ಭಾವನೆಗಳಿಗೆ ಏತುಂಡ ಅಂಚನೆ ಮಾತೆರ್ಲ ಐಕ್ ಸಹಕಾರ ಕೊಡ್ತು ನೆನ್ ನಡಪಾವಡು. ಬೊಕ್ಕ ಒಂಜಿ ಇಂಚಿನ ಪಂಡ ಅವಹೇಳನ ಇತ್ತೆ ಕೆಲ ಮಾತಾ ತಿಕ್ಕಡ್ಲ ಕೆಲ ಅವಾಯ್ಲಾಣ ಅಂತ ಮತ್ತೆ ಬರ್ಪುಂಡು ದಾಯೆ ಡಿ ಸಿನ ಆರ್ಡರ್ ಉಂಡು ಅಂಚೆ ಅದು ಕೆಲವು ಬೇತೆ ಬೇತೆ ಇತ್ತೆ ಸ್ಟೇಜಿ ಫಂಕ್ಷನ್ ಕೆಲವು ಮೆರವಣಿಗೆ ನೆಟ್ಟೆ ಮತ್ತೆ ಕೆಲವು ಮಾತ ದೈವದ ವೇಷ ಪಾಡ್ದೆ ನಲ್ಪೆರ ಬಳ್ಳಿಂದ ಇಂಚೆ ಮತ್ತೆ ಕೆಲವು ವಿಷಯ ಉಂಡು ಉಂದು ಅವು ಎಂಕಲ ಹಿರಿಯಾಕಲ ಕೆಲವು ದುಂಬುಲ ಐಕ್ ಕೆಲವು ಮತ ಮಲ್ತೀರ್ ದಾಯೆ ಪಂಡ ಮಲ್ಪೆರ ಬಲ್ಲಿ ಐಕ್ ಮಾತೆರ್ಲ ಎಂಕ್ಲೇ ಮಾತ್ರ ಇತ್ತು ದೈವ ಎಂಕ್ಲೇ ಮಾತ್ರೇನಾ ಅತ್ತು ಮಾತಾ ವರ್ಗದಕಲ್ಲ ಮಾತಾ ಈ ತುಳುನಾಡದಕಲ್ಲ ದೈವ ನಮ್ಮನಕ್ಲಿ ಮಾತೆರ್ಲನೆ కొంచెం ಸಹಕಾರ ಕೊರಡು ದಾಯೆ ಪಂಡ ನಮ್ಮ ದೈವ ಅಂದ್ ಪಂಡ ನಮ್ಮ ಮನಸ್ಸಲ್ಲಿ ಭಕ್ತಿ ಬರೋದು ಆ ಭಕ್ತಿನೂ ಕೂಡ ನಮ್ಮ ಪೂದ ಅಲ್ಪ ಸಾರ್ವಜನಿಕ ಕ್ಷೇತ್ರಡು ಅವು ಐಕ್ ಪ್ರದರ್ಶನ ಮಲ್ತಂದು ಅವು ಸಮಸ್ಯೆ ಆಪುಂಡು ದಾಯೆ ಪಂಡ ಬೇತ ಇನ್ನು ಮಾತೆಲ್ಲ ಸಾರ್ವಜನಿಕ ಕ್ಷೇತ್ರಡು ಮಾತೆರ್ಲ ತೂಪೇರು ಮಾತೆರ್ಲ ತೂತನಗ ಅವು ಬುಕ್ಕ ಐಕ್ಲ ನೆಕ್ಲ ವ್ಯತ್ಯಾಸ ಇಜ್ಜಿಂದ ಆಪುಂಡು ಇಂಚಿನ ಕೆಲ ಸಮಸ್ಯೆಲು ಬರ್ಪುಂಡು ಉಂದು ಕೆಲವು ಮಲ್ಪುನ ಉದ್ದೇಶ ಕೆಲವು ಮಲ್ಪುನಕ್ಲು ಎಂಚ ಪಂತೇರು ಪಂಡ ಎಂಕುಲು ಮಾತಾ ಜನಕ್ಲೆಗ್ ಮಾತಾ ನೆತ್ತಕ್ಲೆ ತೆರಿಯರ ಬಡದು ಮಲ್ಪಣೆ ಅಂದು ತೆರಿಪೇರ ಬಡಂದು ಆಂಡ ಇತ್ತೆ ಇಂಚಿತ್ತಿನ ಸೋಷಿಯಲ್ ಮೀಡಿಯಾ ಮಾತಾಡ ಕೂಡ ಉಂಡು ವಾಟ್ಸಪ್ ಫೇಸ್ಬುಕ್ ಬೊಕ್ಕ ಒಂದು ಮಾತ ಕೆಲವು ವಿಷಯ ಇಂಟರ್ನೆಟ್ ಮಾತಾದಿಕ್ಕಡೆ ಪೂರ ಯೂಟ್ಯೂಬ್ ಮಾತಾದಿಕ್ಕಲ ಪೋಪುಂಡು ಆ ರೀತಿ ಅಕ್ಲು ತೂಪೇರು ದೇವನು ನನ್ನ ನಿಜ ಇಂಚಿನ ನನ್ನ ಮೂಲ ಇಂಚಿನ ಮಾತು ತೂಪೇರು ಮಾತ ಅಂದ ಅಣಂಚೆ ಪ್ರದರ್ಶನ ಕೆಲವು ಮಲ್ಪೊಡು ಇಜ್ಜಿ ಈ ವೇಷ ದರ್ಶನ ದಾಯೆ ಪಂಡ ಯಕ್ಷಗಾನಡ್ಲ ಕೆಲವು ಉಂಡು ಯಕ್ಷಗಾನಡ್ಲ ಮತ ಮೂಲದ ಕಟ್ಟದ ಕೆಲವು ಮಾತ ದೈವದ ದರ್ಶನ ಇಂದ ಮಾತ ಬರ್ಪಣ ಉಂಡು ಅಣ್ಣ ಐಕೊಂಚ ಚೌಕಟ್ಟು ಉಂದೆ ಯಕ್ಷಗಾನ ಚೌಕಟ್ಟು ಉಂಡು ಇತ್ತ ಐಕ್ಲ ಚೂರು ಚೌಕಟ್ಟಿಗೆಲ್ಲ ಮೀರ್ದು ಹೋಗುಂಡು ಅಂಡ ಆ ಯಕ್ಷಗಾನ ಚೌಕಟ್ಟಿನ ಮಾತ್ರ ಅವೇ ಇಂಜಿ ಪೋರ್ಲು ಅಂಚನೆ ಮಾತೆರ್ಲ ತುಳುನಾಡ್ದಾಕ್ಲಿ ದಾಯೆ ಪಂಡ ಇಜ್ಜಿಂದಂಡೆ ಎಲ್ಲ ಸಮಸ್ಯೆ ಬುಕ್ಕಲ ಒಂದು ಪೋಪುಂಡು ಐಕೆ ಸಮಸ್ಯೆಗೆ ನಮ್ಮಂಜಿ ಆಯ್ನ ಇಡದು ಕೊರಂದೆ ನಮ್ಮ ತುಳುನಾಡು ಇಂಜಿನಂಡ ಒಂಜಿ ಮೂಡಾಯ ಘಟ್ಟದ ಬಡ್ಡು ಪಡ್ಡಾಯ ಸಮುದ್ರ ಮಣಿಮುಟ್ಟ ತೆನ್ಕಾಯಿ ನೀಲಸರ್ಗ ಬರಿಕಾಯಿ ಬಾರ್ಕೋರ್ ಗಡಿ ಮಟ್ಟ ಈತೊಂಜಿ ಪ್ರದೇಶ ಅಂಚನೆ ನೇಡ್ದು ಮುಲ್ಪಾಡ್ದು ಯಥಾ ಪಿದಾಯಿಡು ಮಾತಾ ಉಳ್ಳೇರು ಮಾತಾ ಮಾತಾ ರಾಜ್ಯಡ್ಲ ಮಾತಾ ದೇಶಡ್ಲ ಉಳ್ಳೇರು ಅಕಲ್ಲ ಮಾತಾನೆಕ್ ಸಹಕಾರ ಮಲ್ತದು ನಮ್ಮ ತುಳುನಾಡದ ಒಂಜಿ ಮೂಲ ಕಟ್ಟದ ನಾಗಾರಾಧನೆ ದೈವಾರಾಧನೆ ನೆನ್ನ ಬಗ್ಗೆ ನೆನ್ನ ಒಂಜಿ ಸಂಪ್ರದಾಯ ಮೂಲ ಸಂಸ್ಕೃತಿ ನೆನ್ನ ಮಾತ ಒರಿಪಾಂದು ಮಾತೆರ್ಲಂಜಿ ನೆಕ್ಕ ಸಹಕಾರ ಹೊರಡು ಮಾತೆರ್ಲ ಎಂಕುಲ್ಲ ಐಕ್ ಪ್ರಯತ್ನ ಮಲ್ಪು ಮಾತೆರ್ಲ ನೆಕ್ ಮೂಲ ಕಟ್ಟಡಂಜಿ ಪೊರ್ಲುಡು ಆಪಲೆಕ್ಕ ಆದಿರದ ಅಂತ್ಯ ಮುಟ್ಟ ಅಂದ್ ಮನ್ಮುಂಡು ಆದಿರದ ಅಂತ್ಯ ಮುಟ್ಟಲ್ಲ ನೆನ್ನ ಪೊರ್ಲುಡು ಆಪಲೆಕ್ಕ ಮಾತೆರ್ಲಂಜಿ ಸಹಕಾರ ಹೊರಡು ಒಂದು ಯಾನ್ ಮಾತೆರ್ಲ ಸಮಾಜ ಬಾಂಧವ್ಯಡು ಅಂಜಿ ಕೈ ಮುಗಿದು ಕೇಳೋಣ. ನನ್ನ ಬಗ್ಗೆ ಮಾತಾ ಈ ದೈವ ದೇವರನ್ನ ಈ ನಮ್ಮ ತುಳುನಾಡ ಸಂಸ್ಕೃತಿದ ನಿನ್ನ ಮಾತಾ ಮಾತಾ ದೇಶಗಳ ಪಿದೇ ದೇಶಗಳ ಮಾತಾ ದಾಯೆ ಪಂಡ ನೆಟ್ಟಿ ಇಪ್ಪಣೆ ನಿನ್ನ ಮೂಲ ಕಾರಣ ತೀರ್ಮಾನ ಆ ಒಂಜಿ ಪಿದೇ ದೇಶದ ಆರಬ್ಲೇರು ಆರ್ನ ಮುಖಾಂತರ ನಿನ್ನ ಮಾತಾ ಈ ತುಳುನಾಡುಗಳ ಮಾತೆರೆಗಳ ನಿನ್ನ ಮೂಲ ಇಂಜಿನ ಉಂಡು ನಿನ್ನ ಸತ್ಯ ಇಂಜಿನ ಉಂಡು ನಿನ್ನ ಧರ್ಮ ಇಂಜಿನ ಉಂಡು ನಿನ್ನ ಮಾತಾ ಅಕಲು ಮಾತೆರ್ನ ಜ್ಞಾನಗಳ ಹೊಂದಾರೊಂದಿಲ್ಲೇರು ಐನ್ ಮಾತೆರ್ಲ ತೂದು ಮಾತೆರ್ಲ ಐನ್ ಐಕ್ ಬೋಡ ಆಪುನ ಪ್ರೋತ್ಸಾಹ ಮಾತೆರೆ ಮಾತೆರ್ಲ ಆ ಸಂಸ್ಕೃತಿನ ಒರಿಪೇರ ಬಡಾದು ನಿನ್ನ ಮಲ್ತೀರಿ ಐಕ್ ಮಾತೆರ್ಲಂಜಿ ಸಪೋರ್ಟ್ ಕೊಡ್ದು ನಿನ್ನ ಒರಿಪಾಂದು ಬಾರಡು ಪಂಡದು ಮಾತೆರ್ಲ ಕೈ ಮುಗಿದು ಕೇಳ.